ಹಾಯ್ ಗೈಸ್, welcome back. ಎಂಕ್ಲಿನಿ ನಮ್ಮ ಇನಿ ಸಸಿತ್ತಲ್ದ ಬೀಚ್ದಾಗ ಐತಲ್ ಬೈದ. ಸಸಿತ್ತಲ್ದ ಬೀಚ್ ಮುಲ್ಪ ನಮ್ಮ ಬತ್ತದಿತ್ತೆ ನೆಟದ ಕೆಲವು ವೀಡಿಯೋ ಮಲ್ತೊಂದುಲ್ಲ. ಅವು ದುಂಬು ಎಂಕಲ್ನ ವೀಡಿಯೋಗು ನಿಕುಲು ಎಂಕಲ ಚಾನಲ್ಗೆ ನಿಕುಲು ಸಬ್ಸ್ಕ್ರೈಬ್ ಆಲೆ, ಲೈಕ್ ಕೊರ್ಲೆ, ಕಮೆಂಟ್ ಮಲ್ಪಲೆ. ಮಾತೆರೆಗ್ಲ ಕೂಡ welcome ಮಲ್ತೊಂದುಲ್ಲ. ಇತ್ತೆ ಸ್ವಲ್ಪ ನಮ್ಮ ಲೀಲಮ್ಮ ಉಲ್ಲೇರು. ನಿರುದ್ಯೋಗ ಯುವಕ ಯುವತಿ ಮಾದರಿಯಾದ ಮಾದರಿಯಾದ ಬೇಲೆ ಮಲ್ಪುನಂಚಿನ ಹಲವಾರು ವರ್ಷ ಮುಂಚಿ ಮುಲ್ಪ ಮರವೈದ್ಯ ಇತ್ತದು, ಅಂಚೆನೆ ಕಲ್ಲ ಬರ್ದಿತ್ತದು, ಬೇಲೆ ಮಲ್ತದು ಆರ್ನ ಜೀವನ ನಡಪೊಂದು ಬತ್ತಿನಂಚಿನ ಲೀಲಮ್ಮ ಮೇರ್ ನಮ್ಮ ಉಲ್ಲೇರು. ಸುರುಕಾದ್ ಲೀಲಮ್ಮ ಆರೆನ್ ನಮ್ಮ ಅರ್ತಲೆ ವಾಡಾಡು ಕುಲ್ದೇರಿತ್ತೆ. ಆರ್ನ ಬಗ್ಗೆ ಇಂಟ್ರಿ ಮಲ್ಪರಂಡು. ನೆಕ್ಸ್ಟ್ ಆರ್ನ ಬಗ್ಗೆ ಇಂಟ್ರಿ ಮಲ್ಪ ಪಾತೆರುವ. ನಿಕುಲು ಮಾತೆರ್ಲ ಎಂಕ್ಲೆಗ್ ಸಬ್ಸ್ಕ್ರೈಬ್ ಆವೊಡು, ಆಯ್ನಾದ ಲೈಕ್ ಕೊರೊಡು. ದಾಯೆ ಪಂಡ ಇಂಚಿನ ಎಂಕ್ಲೆ ಕೆಲವು ವೀಡಿಯೋ ಮಲ್ಪರೆ ಮಸ್ತ್ ಸಹಕಾರ ಆಪುಂಡು. ದಯಮಲ್ತುದು ಮಾತೆರೆಗ್ಲ ನನ ಕುಡೋಡ ಪನೊಂದುಲ್ಲ, ಮಾತೆರ್ಲ ಎಂಕ್ಲೆನ ವೀಡಿಯೋ ತೂವೊಡು, ಲೈಕ್ ಮಲ್ಪೊಡು, ಕಮೆಂಟ್ ಮಲ್ಪೊಡು, ಶೇರ್ ಮಲ್ಪಲೆ. ಇತ್ತೆ ಯಾನ್ ವಾಡದ ಐತಲ್ ಪೋಂದುಲ್ಲೆ. ಅಸಲು ಯಾರು ಏತ್ ಜಾಗ್ರತೆ ಅನ್ಪಿರ್ತಲೆ. ಹಿರಿಯರು ಅದು ಯಾರು ಜಾಗ್ರತೆ ಪನೊಂದುಲ್ಲೆರ್. ಮೆಲ್ಲ ಜಾರುನು ಗಿನೆಟೆ ತಲೆ ಎಂಚೊಟ್ಟುಲೆ ಪೋರೆ, ಎತ್ತು ಬಂಗಡ್ದುಲ್ಲೆ ಪೋರೆ. ಅಡ ತಲೆ ನೀರದ್ರ ಬತ್ತೆ ನೀರ ಐತಲೆ ಬರೋಂದಿಲ್ಲ. ತಲೆ ಲೀಲಾ ಮನೆ ಉಲ್ಲೇರು ಯಾರು ಕಾ ಉಂದುದೇರು ಪಾಪ. ಎತ್ತು ಬಂಗಡು ತಲೆ ಎತ್ತು ಬಂಗಡು ಬರ್ರೆ. ಎಂಗ್ಲು ಬನ್ನಗನೆ ಬಂದಿದ್ದಾರೆ, ಜಾಗ್ರತೆ ಜಾಗ್ರತೆ ಅಂತ. ತಲೆ ತಲೆ ವಾಡ ಎಂಕ್ ಬಿದಾಡಿಯಾ. ಲೀಲಮ್ಮ ವಾಡ ವಚ್ಚೊಂದುಲ್ಲೆರ್. ತಲೆ ಹೆಂಚ ವಾಡ ಬಂದುಲ್ಲ. ಆರ್ ಪಾಪ ಆರ್ ವಾಡದ ರೆಡಿ ಮಲ್ತೊಂದುಲ್ಲೆರ್. ಆ ಪೈ ಪೈ ದೇವೆರ್ ಕೈ ಮುಗಿದು ಆರ್ನ ಕಾಯಕ ಕಸುಬು ರೆಡಿ ಮಲ್ತೊಂದುಲ್ಲೆರ್. ಇಲ್ಲ ಮಂತ ಜೋರು ಬಾತಿರೋಡಿ ಅವೇ ದೇವರ ಭಗವತಮ್ಮ ಕೈ ಮುಗಿದು ನೀರು ಬಂದ್ಲದಲೆ. ಆರ ಕುಲಗಾಜಿ ಬಿತ್ತಲೆ ಮಲ್ತೊಂದುಲ್ಲೆರ್ ಆರ್. ಸರಿ, ಇರೆಗ್ ಪ್ರಥಮ ಎಂಕಲ್ನ ಚಾನಲ್ ಪರವಾದ welcome ಮಲ್ತೊಂದುಲ್ಲ. ಈರ ಪುದರೆಂಚ ಪಂಡರ್? ಇಲ್ಲತೆ ಅತ್ತೆ ಅಮ್ಮ, ಈರ್ ಏತ್ ವರ್ಷ ಒಂಜಿ ಒಂಜಿ ಬೇಲೆ ಮಲ್ತೊಂದುಲ್ಲೆರ್ ಈರ್? ಅಂದೆ, 5 ವರ್ಷ ಒಂಜಿ. ಇದು ಬಾರಿ ಎಂತೆ ಬಂಗದ ಬೇಲೆ ಅತೆ? ಎಂಕ್ಲೆ ಬಂಗ ತೋಜುನ್. ಬಂಗನೆ ಬಕ್ಕದ ಕೈ ತತ್ತಂಡ ದೇವರ ಸೈಡ್. ಅತೆ, ಅವು ಅಂದ್ ಬಾರಿ ಒಂಜಿ ಖುಷಿ ಆಪುಂಡು ಓಡಾಡು ಬರೆ. ಯಾರು ಫಸ್ಟ್ ಟೈಮ್ ಬರ್ಪಿನಿ ಓಡಾಡು, ಫಸ್ಟ್ ಟೈಮ್ ಬರ್ಪಿನಿ ಅಂಚ. ಚಾನಲ್ ನಮಸ್ಕಾರ. ಅಂದವೆ ಬೋಡತ್ತೆ ಚಾನಲ್ ನಕುಲಿತ್ತನ ಅತ್ತ ಮೈರೆ ನೀತ್ ಒಂಜಿ ಒಂದು ಬಂಗಾಡು ಬೇಲೆ ಮನ್ಪರತೆ. ಇರೆ ನೇರ ಗುರುತಿಸಿದ ಇರೆ ಒಂಜಿ ಸಂಘ ಸಂಸ್ಥೆ ಇರೆ ದಾಲ ಏಂದ್ ದಾಲ ಬತ್ತು ಪಾತೆರ್ಚೆರ್ ಎಲ್ಲ. ಕೇಂದೇರು ದಾದೆಕಿ ನಾನು ಗೊತ್ತು ಪೂಜತೆ ಪನ್ಪ. ಎಂಕಲ್ನ ಪಿಸೆರ್ ಆಫೀಸ್ ತಕುಲು ಮತ್ತೆ ಕೇಂದೇರು ಇಂಚೇನೆ. ಕೇಂದೇರು ಪೋತೇರು ದಾದ ಏನಂದು ಎಂಕಲೆ ಗೊತ್ತುಂಡು. ಅದೇ ಸವಲತ್ತು ದಾಲ ತಿಕ್ಕೊಂಡು ನಿಕ್ಲೆ ಫಿಶರೀಸ್ ದಾಲ ಗೌರ್ಮೆಂಟ್ ಸವಲತ್ತು ಕೊಡ್ತಾನೆ ಮಿನಿ? ಕೊಡ್ತೇರು, ವಾಡ ಕೊಡ್ತೇರು. ಅಂದೆ. ಜಲದುರ್ಗಿ ವಾಡ ಕೊಡ್ತೇರು. ಅದು ಓಕೆ, ವಾಡ ವಾಡ. ಕೊಡ್ತೇರು ಅಕುಲು. ಬಕ್ಕೊಂದ ಬಂಡ ಇರೆಗ್ ನಿಕ್ಲೆ ಈತು ಬಂಗಾಡು ಬೆನ್ಪರ್ ದಾಲ ಸೇಫ್ಟಿ ದಾಲ ಉಂಡು? ಸೇಫ್ಟಿ ದಾಲ ಇಲ್ಲ? ವಾಡಾಡು ಪೋಂದುಲ್ಲ ಎಂಕುಲು. ಆರ್ನ ಕುಲ್ಲ ಕಸುಬು ಬಡ ಆರ್ನ ಕಸುಬು. ಆರ್ 5 ವರ್ಷ ಒಂಚಿ ಬೇಲೆ ಮಲ್ತೊಂದುಲ್ಲೆರ್. ಆರ್ನ ಕಸುಬು ಆರ್ ಮಲ್ತೊಂದುಲ್ಲೆರ್. ತಲೆ ಎಂಚ ವಾಡ ವಚ್ಚು ಇರ್ತಲೆ, ಎತ್ತ ಶೋಕ ವಚ್ಚೊಂದುಲ್ಲೆರ್. ತಲೆ ಎತ್ತ ಶೋಕಡ್ ಪೋಂದುಲ್ಲೆ. ತಲೆ ಉಂದೊಂಜಿ ವಿಷಯ ದಾದ ಪಂಡ, ಮಹಿಳೆಯರು ಅಭಯರತ್ ಸಬಲರು ಪಂದ್ ತೋಜಿಪೊಂದುಲ್ಲೆರ್. ದಾಯೆ ಪಂಡ ಮಹಿಳೆಯರು ಪ್ರತಿಯೊಂಜೆಟ್ಲ ಉಲ್ಲೆರ್. ಪ್ರತಿಯೊಂದು ಕ್ಷೇತ್ರಡ್ಲ ಮಹಿಳೆಯರು ಬೇನೊಂದುಲ್ಲೆರ್. ತೂಲೆ, ಪ್ರತಿಯೊಂಜಿ ಕ್ಷೇತ್ರ ಉಲ್ಲೆರ್. ದಾಯೆ ಪಂಡ ತೂಲೆ, ಮೂಲು ಉಂದು ಕಾಂಡೆಡ್ ಬತ್ತುದು ಆರ್ ನೀರ್ಡ್ ವಾಡಡ್ ಪೋದು ಮರವಾಯ್ದು ಎತ್ತುದು ಕೆಲವು ಸತಿ ಗಾಲ ಗಾಲ ಪಾಡೋರು ಕೆಲವು ಸತಿ. ಈನ ಬೇರೆ ಬೇರೆ ಅಲ್ಪ ಪಲ್ಲೆ. ಕಲ್ಲಗೆ ಪೋಯೆ. ಹಾಂ, ಕಲ್ಲ ಬಣ್ಣದಾದೆ, ಕಲ್ಲ ಕಲ್ಲದ ಬಣ್ಣದಾದೆ. ಕಲ್ಲದ ಪಂಡೊಂಜಿ ಕಲ್ಲು ಬಡ್ಡಿ ಪೂರ ಬರ್ತದೆ, ಐನ್ ದಾರ್ತದು ಗೆತ್ತದು ಮಾಸ ಮಲ್ತು ಮಾರೋದು. ಅಂದೆ ಆತ ವೀರಿಗೆ ಏತ್ ಐಟ್ ಇರಗಿ? ಐಟ್ 100 300 ರೂಪಾಯಿ ಲೆಕ್ಕ ತಿಕ್ಕೊಂಡು. ಹಾಂ ಹಾಂ ಒಂಜಿ 600 ರೂಪಾಯಿ ತಿಕ್ಕೊಂಡು. ಅಂದೆ, ದಿನ ದಿನದ ಖರ್ಚು ಅದೇ ದಿನಕ್ಕೆ ಇರಗಿ ರಾಜನ್ ತಿಕ್ಕೊಂಡು. ಓಕೆ ಓಕೆ, ಐತೆ ಬಕ್ಕ ಮರವಾಯ್ದೆ ಪೋರ ಅದೇ. ಅಲ್ತು ಬೊಕ್ಕ ಮರುವಾಗೆ ಪುನು. ಹಾಂ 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 ಅಲ್ತು ಬೊಕ್ಕ ಎಟ್ಟಿ ಬರ್ತೋರಿ. ಹಾಂ ಹಾಂ ಅಲ್ತು ಬೊಕ್ಕ ಗಾಲ ಬರ್ತದೆ. ಬೊಕ್ಕ ಒವ್ವಾಂಡ ಒಂಜಿ ಇಜ್ಜಿಡ ಒಂಜಿ ಒಂಜಿ ಇಜ್ಜಿಡ ಒಂಜಿ. ಮತ್ತೊಂದು ಬೇಲೆ ಉಂಡು ಬೇಲೆ. ಬೇಲೆ ಜಿಂದಿದ್ದಿ. ಅದೇ. ನೀರ್ದ ಟೈಮು ಬರೋಡು ಅತ್ತೆ. ಅಂದ ಅಂದ ನೀರು ಅವು ಅವಲ ಬಕ್ಕ ನೀರು ಜಪ್ಪೆಲ್ ಅಂಚ ಬರೋಂಡತ್ತೆ ಅವು. ಅತ್ತೆ ಜಪ್ಪೆಲ್. ಅತ್ತೆ ಜಪ್ಪೆಲ್ ಅತ್ತೆ. ಜಿಂಜಲ್ ಬಂಡ, ಜಿಂಜಲ್ ಬಂಡ. ಗಂಟೆ ಬರ್ಪುಂಡು. ಓ ಓಕೆ ಓಕೆ. ಹೆಚ್ಚಿನಾಗ ಆಪುಂಡು. ಹಾಂ ಹಾಂ. ಹೆಚ್ಚಿನಾಗ ಸಿಂಹ ನೀರು ಬರ್ಪುಂಡು ಕಡಲು. ಅತ್ತೆ ಅತ್ತೆ ಅತ್ತೆ. ನೀರುಡೆ ನಿಗುಳಿ ತೆಂಜಿ ದೇವತೆ ತು ಎನ್ನು ರೀತ್ ಮೂಲ ಗುಂಡಿ ಬರೋ ಒಂದು ಭಯಂಕರ ಡೇಂಜರ್. ಬಲ್ ಉಂಡತ್ತೆ, ಬಲ್ ಇಡ್ಬೋದು ಬರ್ತದೆ. ಅಂದೆ, ನೀರು ಜತ ಬೋಪಿನೆ. ಅತ್ತೆ, ಗೋಡದ ಕೊಡಿಕ್ ಬಲ್ ಕಟ್ಟುದು. ಹಾಂ ಹಾಂ ಹಾಂ. ಬಲ್ ಇಡೆ ಪೋಟ್ ಬರ್ತದೆ. ಓಕೆ ಓಕೆ. ಅಡಿಟ್ ಕಲ್ಲು ಉಂಡತ್ತೆ. ಅಂದ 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 ಅಂದ. ಗೇಲಿ ಜಪ್ಪಲೆ. ಹಾಂ, ಮುರ್ಕೋದು ನೀರು ಮುರ್ಕು ತೆಪ್ಪುನತೆ. ನೀರು ಮುರ್ಕು. ಅಂದ ನಿಗ್ಲೆ ಪೋಡಿಗೆ ಆಪುಜೆ. ಪೋಡಿಗೆ ದೇವರ್ದಾಯ ಪೋಡಿಗೆ. ಅಂದ ದೇವಂಡ ಯಾನ್ ದೇವಂಡ ಎಂಕೆ ಪೋಡಿಗೆ ಕುಲೊಂದು ಪೋಡಿಗೆ ಒಂದು ಅಕ್ಕಿ ನಾನು. ಕಾಲಿಗೆ ಮತ ಪೋಪ. ಹಾಂ ಹಾಂ. ಬಪ್ಪಂಡಮ್ಮಗ್ ಬಗೋಚಮ್ಮ ಕೈ ಮುಗಿಂಡ ಅದೇ. ಅಂದ ಅಂದ ಅದು ದೇವರ ಸಹಾಯ ಬೋಡತೆ. ಆರು ಮಸ್ತ್. ದೇವನ ಸಹಾಯ ಇತ್ತಂಡ ನಂಗೆ ಅದೇ ದೇವನ ಸಹಾಯ ಅಪ್ಪಲ ಬೋಡು ಅದೇ. ಅನ್ ತುಲೆ ಏತ್ ಬಂಗದ ಕೆಲಸ, ಏತ್ ಕೆಲಸ ಕಾರ್ಯ ಒಂಜಿ ಬಂದ ಜೀವನದ ಒಂಜಿ ಇಂದಂತುಲೆ ಆರು ಆರ್ನ ಪಡಿಗೋಸ್ಕರ ಆರು ಏತ್ ಬಂಗ ಬರಂದಿಲ್ಲ ಅಂದತ್ತೆ. ಆರೇನು ಸಂಘ ಸಂಸ್ಥೆ ಗುರುತಿಸೋಡು ಪಂಡ ಈ ಚಾನಲ್ ದ್ಯಾಂಗ್ಲು ಮಲ್ತೊಂದಿಲ್ಲ ಪಂಡ ಸಂಘ ಸಂಸ್ಥೆ ದಕಲೆಗ್ ಬಾಕಿದ್ದ ಈ ಗುರುತಿಸೋರು ಆಪುಂಡು. ಅಂಚಿನ ಇಂಚಿನ ಒಂಜಿ ಪ್ರ ಬಂಗ ಬರ್ಪಿನಂಚಿನ ಒಂಜಿ ಜೀವನ ಮಲ್ಪಿನಂಚಿನ ಅಕ್ಲೆನ್ ಗುರುತಿಸೋಡು. ದಾಯೆ ಒಂದು ಕುಡೋರೆಗ್ ಮಾದರಿ ಆವೊಡು ಈ ಒಂಜಿ ಬೇಲೆ ಅತ್ತ ಈ ಒಂಜಿ ಕೆಲಸ ಕಾರ್ಯ ಮಲ್ಪಿನಂಚ ಒಂದು ಮಾದರಿ ಆವೊಡು. ದಾಯೆ ತುಲೆ ಎಂಚ ಏಡೆ ಬತ್ತದಲೆ ಎಂಕ್ ಒಲ್ಪ ಒಡೆ ಬತ್ತದಲೆ ಏತ್ ದೂರ ಬತ್ತ. ಸಸಿಸುದ ಸಂಕೋ ಬತ್ತ. ಸಸಿತ್ಲು ಸಂಕದನೆ ಬರ್ತದಲೆ, ಸಸಿತ್ ಸಂಕದನೆ ಬರಂದಲೆ ಬರಂತಲೆ ಸಸಿತ್ ಸಂಕ ಒಲೆ ಓಲ ಕಾಲ ಬಾಡೊಂದುಲ್ಲೆ ಓಲ್ ಅಲ್ಪ. ಮರುವಾಗಿ. ಮರದೆ ಮರದೆ ಪುನ ಒಲ್ತಲೆ ಅವ್ರು ಅವಳು ನಿಕ್ಲೆ ಮರದೆ ಪುನ ತಜ್ಪೋತಲೆ, ಮರದೆ ಪುನ ತಜ್ಪೋ. ಏತ್ ಖುಷಿ ಆಪುಂಟಲೆ ನೀರು ಎಂಗ್ಲು ಓಡಾಡ್ ಪೋಂದುಲ್ಲ, ಭಾರಿ ಖುಷಿ ಆಪುಂಡು. ಆರ್ತಲೆ ಆರು ಆರು ಜಲ್ಲ ಬತ್ತದು ಆರು ಓಡ ಒಚ್ಚೊಂದು ಪೋಂದುಲ್ಲ ಇರ್ತಲೆ ಎಂಚ ಪೋಂದುಲ್ಲ. ಅದಕ್ಕೆ ಬಿಸಿ ಬಿಸಿ ಆಫೀಸ್ ತಕೊಂಡು ವಾಡ ಕೊಡ್ತೇನೆ. ಹಾಂ ಹಾಂ. ಈಗ ಸುಸ್ಮಿತಾ ಮೇಡಮು, ಗೀತಾ ಮೇಡಮು. ಓಕೆ, ಹಾಂ ಹಾಂ. ಮತ್ತು ಅದೇ. ದಿವ್ಯ ಮೇಡಮು. ಹಾ, ಹಾ. ಬಸವರಾಜ್ ಸಾರು. ಹಾಂ ಹಾಂ. ಅದು ಮತ್ತು ಎಡ್ಡೆ. ಹಾಂ ಹಾಂ. ಇದರಲ್ಲಿ ಉಪಕಾರ ಮಂದಿ. ಅಂದ ಅಂದ ಇಂದಲೇ ಬಾಡ ಇಟ್ಕೊಂತೀನಿ ವಾಡ. ಅಂದ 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 ಕೊರ್ನೆಟ್ ಉಪಕಾರ ನಮ್ಗೆ ಏರ್ ಕೊಡ್ತೀರಿ. ಅದೇ. ಎಂತ. ಅಂಜ ಅಂಜ ಅಂಜ. ಆಫೀಸ್ ಅಕುಲು ಎಂಕಾನ ಇಲ್ಲದಕ್ಕನೇ ಇಲ್ಲ. ಅಂದ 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 ಬೋಡತ್ತೆ ನಮ್ಮ ನಮ್ಮ ಇಲ್ಲ ಅಕಲ್ಡ ಒಂಜಿ ಬಾಂಧವ್ಯ ಇತ್ತು, ಅಕಲ್ ನಮ್ಮನ್ನ ಬಾಂಧವ್ಯ ಉಪ್ಪೇರು ಅಂದತ್ತೆ. ಎನ್ನ ಗೀತಾ ಮೇಡಮು ಈ ದಾಲ ಏರ್ಲ ತೂಜಿಡ್ದ ಎನ್ನ ಬಟ್ ಕುಳ್ಳು ಬಂತೆ. ಅಂದೆ ಅಂದೆ ಒಲ್ಪ ಉಪ್ಪುಂಡು ಗೀತಾ ಮೇಡಮ್ ಒಲ್ಪ ಉಪ್ಪುಂಡು. ಏತ ಹೌದು, ಮಂಗಲ್ ದೇವಿ. ಮಂಗಲ ದೇವ ಅಂದೆ, ಓಕೆ ಓಕೆ. ಏತೊಂಜಿ ಮನ ಸಮಾಧಾನ ಕುಳ್ಳುನ ಬಿಡಿ ಜೋಕ್ಲೆ ಅಂದ್ಬಿಟ್ಟು ನಮ್ಮ ಕುಳ್ಳುವನೆ. ಅತ್ತೆ ಅಂದ ಅಂದ ಅಂದ. ಆಂಡಲ ಒಂಜಿ ಪಂಡಿರತ್ತೆ. ಅಂದ ಅಂದ. ಬಾರಿ ಖುಷಿ ಮನಸ್ಸು. ಅಂದ ಅಂದ. ಇಂಚ. ಓಕೆ, ಒಂಜಿ ಒಂಜಿ ರೌಂಡ್ ನಮ್ಮ ಅಂಚಿದ ತೂಕ ಒಂಜಿ ಅಲ್ಪ ಒಂಜಿ ಪ್ಲೇಸ್ ತೂಕ ಒಂಚೂರು ಪ್ಲೇಸ್ ತುಲೆ ಎಂಚ ಉಂಟು ವಾಡ ಪೂರ ಎಂಚ ಏತ್ ಶೋಕು ಉಂಟು ಪ್ಲೇಸ್ ಬಾರಿ ತೂವರಣ ಒಂಜಿ ಖುಷಿ. ಈ ಒಂಜಿ ಏರಿಯಾ ಬತ್ತುಕು ಅದು ಮಸ್ತಾರಿ ಪಂತೇರು ಬಲೆ ಬಲೆ ಪಂತೇರು ಅದೇ ಪಂಡ ಅಪಕ ವಾಡ ಒಂಚೂರು ಲ್ಯಾಕ್ ಉಂಟು. ಒಟ್ರಾಸಿ ಹೊತ್ತು ನಮ್ಮ ಬೈಕ್ ಪೋಯ್ಲಕ ಪೋಯ್ಲಕ ಆಪುಜತೆ. ಅದೇ ತೂವಡತೆ. ಹಾಂ ಹಾಂ. ಅರ ಕೈ ತಲುಪಿ ಅರ ಕೈ ಮರವಾಯ್ಡು ಉಂಟು. ಅದೇ ಏತ್ ವಿಧ ಉಂಟು ಮರವಾಯ್ಡು? ಏಳು ಉಂಟು ಅಂದೆ. ಆಯ್ತಾ, ಒಂಜಿ ಬಕ್ಕ ಕೇಂದ್ರ ಮರ ಎತ್ತದೆ ಪೋರತ್ತೆ ಎರಡು ಬಕ್ಕ ಆಯ್ತ ಬಗ್ಗೆ ಕೇಂದ್ರ ಪಾತ್ರೆ ಸಾಹೇಬರು ನೀರು ಮುರ್ಕೋದಿಲ್ಲ ಯಾರನ್ನ ಅಂತ ನಿಮಿಷ ಸಾಹೇಬರೇ ಮರ ಪುನೆ ಏನು ಬದರಂಚ ಅಬ್ದುಲ್ ಮನೆ ಒಲ್ತು ಬರ್ತಾರೆ ಕೊಲ್ಲಾಡ್ತಾನೆ. ಏನು ಸಮಾಜ ಬೇನೊಂದಿಲ್ಲ ಮೂಲು ಎರಡು ಮೂರು ಸಂಡೆ ಅಂದೆ. ಎಂಚ ಉಂಟು ಬೇರೆ ಈಗ ಇದ್ದೀನಿ ಮರ ದೆಪ್ಪುನೆ ಏನಲ್ಪ ಮರ ದೆಪ್ಪುನೆ ಅಂದೆ. ಹಾಂ ಹಾಂ, ಅಂಚ ಕೊಲ್ಲಾಡ ತೀರ್ನ ದೆಪ್ಪುಲೆ. ಎಂಕ್ಲೊಂಜಿ ಎಂಟ್ರಿ ಮಲ್ಪ ಬೈದ ಇವು ಎಂಕ್ಲೊಂಜಿ ಚಾನಲ್ ತಗೊಳ್ಳು ಎಂಟ್ರಿ ಮಲ್ಪಂದು ಲೀಲಮ್ಮನ ಬಗ್ಗೆ ಒಂಜಿ ಪಾತ್ರಿಕೆ ಅಂತೆ. ಲೀಲಮ್ಮನ ಏತ್ ಸಮಯ ಗುರ್ತುಂಡು ಇರೆಗ್? ಅದೇ. ಅದೇ ಮರ ದೆಪ್ಪರ ಇದು ಮರ ದೆಪ್ಪರ ದೆಪ್ಪರ ಮೂಲೆ ದೆಪ್ಪರ ಮರ. ಹಾಂ, ದೆಪ್ಪಲೆ ದೆಪ್ಪಲೆ ಒಂತೆ ಕುಲ್ವೆ ಯಾನ ಆಯ್ತು ಮುಂಜೂರು ನಮ್ಮ ಏನಕ್ಕೆ ಮರ ದೆಪ್ಪಲೆ ಎರಡು ಬಕ್ಕ ಎಂಟ್ರಿ ಮಲ್ಪೆ ನಾವೇ. ಮಹಿಳೆಯರು ವೆಹಿಕಲ್ ಕಮ್ಮಿ ಇಜ್ಜೆರ್ ಪಂದ್ ಅರ್ಥ ಉಂಟು. ಪ್ರತಿ ಒಂಜಿ ಕ್ಷೇತ್ರಡು ಮಹಿಳೆಯರ ನಕುಲು ಉಲ್ಲೇರು. ಪ್ರತಿ ಒಂಜಿ ಕ್ಷೇತ್ರ ರಾಜಕೀಯ ಆವಡು ಸಾಮಾಜಿಕ ನ್ಯಾಯ ಆವಡು ಪ್ರತಿ ಒಂಜಿ ವಿಷಯಡು ಉಲ್ಲೇರು. ಅಂಚದ ತುಲೆ ಆನುಲೇ ಮಲ್ಪಂಚಿನ ಮೇಲೆ ಅಂಜೋನಕ್ಲೇ ಮಲ್ಪ ಮೇಲೆ ಪ್ರತಿ ಊರಿಲ್ಲ ಒಂದೇನು ಮಲ್ಪೇರು ಬಂದಿದ್ದಕ್ಕೆ ದಯಪಂಡ ನಮ್ಮ ಎನ್ನುನು ನಮಕ್ ಬೇಲೆಜ್ಜಿ ನಮ್ಮ ನಿರುದ್ಯೋಗ ಕೆಲ ಪನ್ಪೆ ಬೇಲೆಜ್ಜಿ ಪಂದ್ ಕಲ್ತಿನ ನಮ್ಮ ಸೆಕೆಂಡ್ ನಮ್ಮ ಮನಸ್ಸಿತ್ತಿನ ಮಾರ್ಗ ಒಂದೊಂಜಿ ಹೆಚ್ಚು ಉದಾಹರಣೆ ಗೊತ್ತಾನೆ. ಮನಸ್ಸಿತ್ತಿನ ಮಾರ್ಗ ಮೊಬೈಲ್ ಮಲ್ಪಡ ಮನಸ್ಸು ಬೋಡು, ಮನಸ್ಸು ಜಿಡ ಮೊಬೈಲ್ ಮಲ್ಪಲ ಸಾಧ್ಯ ಹೆಚ್ಚು. ದಯಪಂಡ ಒಂದೇನು ನಮ್ಮ ತೂತು ಕಲ್ಪಡ. ದಯಪಂಡ ಯಾರು ಉದಾಹರಣೆ 30 40 ವರ್ಷ ಉಂಟು, 50 ವರ್ಷ ಉಂಟು ಮತ್ತೊಂದಿಲ್ಲ ಪಂಡ ಪಂಡ ಎಲ್ಲಲೇ ಆರು ಏತ್ ವರ್ಷ ಉಂಟು ಮತ್ತೊಂದಿಲ್ಲ. ಅಪ್ಪ ಗಾರು ಇತ್ತೆ ಆರು ಇತ್ತೆ ಆರು ಕೊಂಚ ಇದೇ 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 ವರ್ಷ ಇದಕ್ಕೆ ನಮ್ಮ 63 ಎನ್ನುಲೆ. ಅಪ್ಪ 63 5 ವರ್ಷ ಪಂಡ 15 ವರ್ಷ 13 ವರ್ಷ ಆರು ಈ ಇಂಚಿನ ಬೇಲೆ ಬರ ಬೈದರು ಗೊತ್ತಂಡೆ. ಅಪ್ಪ ಎನ್ನುಲೆ ಅಪ್ಪ ಕೊಂಚ ಬೇಲೆ ಬತ್ತಿತ್ತೆರಡ ನಮ್ಮ ಇತ್ತೇನು ಕಾಲೇಜ್ ಕಲ್ದ ಅವು ಕಲ್ದ ನಮಕ್ ಮನಸ್ಸಿತ್ತಿನ ಮಾರ್ಗ ಊಲಾತೆ ಹೂ ಬೇಲೆ ಮಲ್ಪಡ ಮನಸ್ಸು ಬೋಡು ಮುಖ್ಯ. ಮನಸ್ಸು ಜಿಡ ನಮಕ್ ಹೂ ಬೇಲೆ ಲಾಪುಜಿ ಪನ್ಪಿನಕ್ ಒಂದು ಉದಾಹರಣೆ. ತಾರು ಅರವೈ ದೆಪ್ಪರ ಜಪ್ಪು ನೀರು ಜಪ್ಪುವರೆಗೆ ಅವೇನೊಂಜಿ ವೀಡಿಯೋ ಮಲ್ಪರುಂಡು. ಹಾಂ, ನೀರು ಜಾಸ್ತಿ ಇರ್ತದೆ. ನೀರು ಜಾಸ್ತಿ ಇರೋದು. ಮರ ಆಯ್ತಲ್ಲ, ಮರ ಇತ್ತಿರ್ತದೆ, ಎಂಚು ಮರ ಇದ್ದಿತ್ತಲ್ಲ, ಮರ ಅಲ್ಲಿ ಅತ್ತೆ ಇತ್ತೆ ಫ್ರೆಶ್ ಮರ ಆಯ್ತಲ್ಲ ಎಂಚು ಉಂಡು. ನಿಕುಲು ಮರ ಇಡು ಏತು ವಿಧ ಬಂಡ ರೇಟ್ ಮರ ಇದು ಏತು ವಿಧ ಬಂಡಾರ? ಏಳು. ಏಳು ವಿಧ ಪನಲ್ಲಿ ಪುದರ್? ದೇವರ್ನ ಏಳು. ಅದೇ ಪುದರ್ ಪನಲ್ಲಿ ಇರಗೆ ಪಲ್ಲೆಗೆ. ಒಂದು ಕೇಸ ಮರುವೆ. ಹಾಂ. ಒಂದು ದೊಡ್ಡ ಮರುವೆ. ಓಕೆ. ಒಂದು ಪುಚ್ಚ ಮರುವೆ. ಹಾಂ. ಒಂದು ಕಕ್ಕೆ ಮರುವೆ. ಹಾಂ. ಒಂದು ಮಾರಾಯಿ. ಹಾಂ. ಒಂದು ಕಡಲ ಮರುವೆ. ಅಂದೆ. ಏತಂದು. ಅಂದ ಆಯ್ತು ಆಯ್ತು ವಿಷಯ ಒಂದು ಆಯ್ತು ಆಯ್ತು. ಇರು ಐಟ್ ಎಡ್ಡೆ ಮರವೆ ಹೋಯ್ತು. ಎಡ್ಡೆ ಮರ ಕೇಸ. ಕೇಸ ಮರ ದೊಡ್ಡ ಮರ ಬಂಡ ಎಂಚಿ ನೀವು? ಒಂದು ದೊಡ್ಡ ಮರ ಪಂಡ ಅಂತ ರುಚಿ ಕಡಿಮೆ. ಹಾಂ ಹಾಂ. ಕೇಸ ಮರ ಪಂಡ ಎಂಕಲಿ ಜಾಸ್ತಿ ದಿಕ್ಕುಂಟು. ಹಾಂ ಅಂದ ರೇಟ್ ಜಾಸ್ತಿ ಆಯ್ತು ಈಗ. ಆಜ್ ವರ್ಷ ಅನ್ಬೋದು ಈ ಸರ್ತಿ ಬೂದು. ಹಾಂ ಹಾಂ ಹಾಂ. ಅಂಚ. ದೇವರ ಅಲ್ಬಿಡ ಅದೇ. ಹಾಂ, ದೇವರೇ ಅಮ್ಮ ಎಲ್ಲ ಕಾಪುದಮ್ಮ ನಡೆ ಪೋಡು. ಹಾಂ ಹಾಂ. ಐದು ಬಕ್ಕ ದೆಪ್ಪು ನಾವು. ಅದೇ. ಐದು ಮಾಸನೆ. ಹಾಂ. 300 ರೂಪಾಯಿ ಮಾರು. ಅಂದ. ಒಂದು ಸಾವಿರ. ದೇವರ ಸಹಾಯ ಬೋಡತ್ತೆ ಅದೇ. ಬೋರ್ಡ್. ದೇವರ ಸಹಾಯ ಬೋರ್ಡ್ ನಮ್ಮ ಅದೇ ಬಂಡ ದೇವರ ಸಹಾಯ. ನೀರು ಬೆನ್ನ ಸುಳ್ಳು ಬಂದ್ರೆ. ಹಾಂ, ನಾವೇ ಅದು ಪನ್ಪಿನಿದ್ದೆ ಇತ್ತೆ ದಾದ ಬಂಡ ನಿಕುಲು ಇತ್ತೆ ನೀರು ಬೆನೊಂದಿಲ್ಲ ಇರತ್ತೆ. ಇತ್ತೆ ಕೆಲವು ಅಪಾಯ ಪೂರ ಆದುಪ್ಪುಂಡು. ನಿಕುಲು ಏನೆಲ್ಲ ಬಚಾವ್ ಮಲ್ಲಿದ ಅಂಚಿನ ಉಂಡ? ಬಚಾ ಮಾಡಿದ್ರೆ ಅಂಚು ಉಂಡು. ಅದೇ. ಒಂದು ಎರಡು ಮೂರು ಜನ ಜವನರು. ಅಂದೆ ಅಂಚ ಅಂಚ. ಅಲ್ಪ ಇತ್ತೆ ಟೇಷನ್ ಪೂರ 1000 ಕಟ್ಟೋಡು. ಹಾಂ ಹಾಂ. ಅಲ್ಪ 1000 ಎಂಕಲೆ ಕೊಡ್ತೀರ ಮತ್ತೆ ಬಂಗ ಅಂತೆ. ಅಂದ ಅಂದ ಅಂದ. ಅಂಚ ತೆರೀನಕಲೆ ಓಡೋಡ್ಲೆ ತೋಕಿ. ಅಂದ ಅಂದ. ಇಂಚೆಲ್ಲ ತುಂಬ. ಅಂದ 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 ಅಂದ. ಜಾಗ್ರತೆ ಮಲ್ಪಡತ್ತೆ. ಹಾಂ. ಅಂಚ ಅಂಚ. ಇತ್ತೆ ಬುಡ್ದು ಬುಟ್ಟ ನಿಂಗೆ ತಾಕತ್ತು ಯಾವ ಜಾತಿ. ಅಂದ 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 ಅಂದ. ನಾಲ್ಕು ಜನ ಬದುಕಾರೆ. ಅಂದ ಅಂದ ಅಂದ. ಎಡ್ಡೆ ಎಡ್ಡೆ ವಿಷಯ ಎಡ್ಡೆ ವಿಷಯ ಅಂದ. ಅತ್ತಮ್ಮ ಬೊಕ್ಕ ದಾದ ಬಂಡ ಇತ್ತೆ ನಿಕುಲು ಇತ್ತೆ ಪನ್ಪಿನ ಇತ್ತೆ ನಿಕುಲು ಇತ್ತೆ ನಿಕುಲು ಈತ್ ಬಂಗಡ ಉಪ್ಪರ್ ತಿನ್ನಡೆ ಬತ್ತು ಪೋಪರತೆ ನೆಟ ನಿಕ್ಲೆ ಕೈತಲ್ ದಾಕುಲು ಸಪೋರ್ಟ್ ಮಲ್ಪೇರೆ? ಮಲ್ಪೆ ಮಲ್ಪೆ. ಸಪೋರ್ಟ್ ಎಡ್ಡೆ. ನೀರು ಚಾ ತಿಳಿ. ಅಂಚ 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 ಪೂರ ಎಡ್ಡೆ ಉಳ್ಳೇರು. ಹಾಂ, ಎಡ್ಡೆ ಉಳ್ಳೇರು. ದಿನಕರಿಂದ ಮತ್ತದಾರು. ಹಾಂ ಹಾಂ. ಅಕಲ್ಲ ಅಮ್ಮ ಎಡ್ಡೆ ಸಹಾಯ ಮಾಡ್ತಾರೆ. ಅಂದ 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 ಪೋಡತೆ ಪೂರ ಅಂಚ ಪೂರ ಮಲ್ಪಡತೆ. ಒಡೆ ಪೂತಿರ್ನ ಮಸ್ತ್ ಸರಿ ತೂಪೆ. ಅಂದ ಅಂದ ಅಂದ. ಆರ್ನ ಪುದಾರ್ಲ ಇಲ್ಲ. ಹಾಂ ಹಾಂ. ತೂಪೇರೆ. ಅಂದ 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 ಅಂದ. ಹಾಂ, ಇರುವಂತೆ ಒಂದು ದೆಪ್ಪುಲೆ ಯಾನಂತೆ. ಹಾಂ, ಮೊರೆ ಬರ್ತನದೆ ಆಂಚೆ ಒಕ್ಕೋದು ಬೋಪಿನತೆ ನೀರು ಕಾರ್ಡ್. ಹಾಂ ಹಾಂ. ಮುರ್ಕು ದೆತ್ತೊಂದುಲ್ಲೆರ್ ನೀರು ಮುರ್ಕುದೆರ್ ಮುರ್ಕುದು ಹಾಂ ಬಲೆ ಏತಂದ್ರೆ ನೀರು ಪೋನ್ಲೆ ನೀರು ತಡಿಟ್ಟು ಪೋನ್ಲೆ ನೀರು ತಡಿಟ್ಟು ಪೋನ್ಲೆ ವಾಡ ಜಿತ್ತಲೆ ಏತೊಂಜಿ ನಾವು ಪೋನಲ್ಲ ಇಲ್ಲ ವಾಡಾಡ್ ಪೋಂದು ವಾಡ ನೀರು ಮುರ್ಕುದೆರ್ ಮರ ದೆಪ್ಪರ್ತಲೆ ಏತೊಂದು ಧೈರ್ಯ ಪೋಡ್ತಲೆ ಚಿನ್ನ ಧೈರ್ಯ ಸಾಹಸ ಒಂಜಿ ಸಾಹಸನೆ ಪನೊಲಿ ಒಂಜಿ ಏತೊಂಜಿ ಧೈರ್ಯ ಬೋಡ್ಲೆಕ್ ತಲೆ ನೀರು ಮುರ್ಕೊಂತಲೆ ಮಹಿಳೆ ಆದ್ ಅಂಜೋನಕ್ಲೆನ ಸಮ ಸರಿ ಸಮಾನವಾದ ಬೇರೆ ಮಲ್ತೊಂದುಲ್ಲೆರ್ ಬೊಕ್ಕೊಂಜಿ ಪನ್ಪಿನಿ ಆರ್ನ ಪಡಿ ಆರ್ ಮಲ್ತೊಂದುಲ್ಲೆರ್ ಆರೆಗ್ ಈನ ಖರ್ಚು ಬೋಡ ಅವೇನು ಮಲ್ತೊಂದುಲ್ಲೆರ್ ಆರ್ ಪಂಡೆರ್ ಯಾಕಂದ್ರೆ ಪಂಡೆರ್ ಎಂಕ್ಲೆಗ್ ಜೋಕುಲು ಉಲ್ಲೆರ್ ಪೂರ ಉಲ್ಲೆರ್ ಪೂರ ಕೊರ್ಪೆರ್ ಆಂಡ ಎನ್ನ ಬೇಲೆನ್ ಮಲ್ಪೊಡು ಪನ್ಪಿನ ಒಂಜಿ ದೇವದೋಷ ಆರ್ಡ ಉಂಡು ಎನ್ನ ಬೆಂದ ಮುಟ್ಟ ಬೆನ್ನೋಡು ಪನ್ಪಿನ ಒಂಜಿ ಆರ್ನ ಒಂಜಿ ಪಾತೆರ ಮಸ್ತ್ ಖುಷಿ ಆಪುಂಡು ಮಾ ಬಾ ಬೇತೆ ಮಾತೆರೆಗ್ಲ ಉಂದೊಂಜಿ ಮಾದರಿದ ಪಾತೆರ ಆರ್ ನೀರುಡು ಮರ ಜೊತೆ ಮರ ಜೊತೆ ದಾಯೆಪಂಡ ಸಂಘ ಸಂಸ್ಥೆ ಗುರುತಿಸೋಡು ಸಂಘ ಸಂಸ್ಥೆ ಆಪಲ್ಲ ಖಾಲಿ ಒಂಜಿ ಮಾತ ಒಂಜಿ ನಮ್ಮ ಉಂಡು ಇತ್ತಿನಕ್ಲೆ ಗುರುತಿಸೋನತ್ತು ಇಲ್ಲ ಇಂಚಿನ ಒಂಜಿ ಬಂಗ ಬರ್ಪಿನಂಚಿನ ಒಂದು ಪೂರ ಬಂಗದ ಬೇಲೆ ಖಾಲಿ ಒಂಜಿ ಪುದರ್ಗೋಸ್ಕರ ಮಲ್ಪುನಂಚಿನ ಬೇಲೆ ಮಲ್ಪಿರುತ್ತಿಲ್ಲ ಅವೇನು ಗುರುತಿಸೋನತ್ತು ಸಂಘ ಸಂಸ್ಥೆ ಪಂಡ ಪ್ರತಿಯೊಂದು ಸಂಘ ಸಂಸ್ಥೆ ಎಲ್ಲ ಎಂಕ್ ವಿನಂತಿ ಮಲ್ತೊಂದುಲ್ಲ ಈ ಮಹಿಳಾ ದಿನಾಚರಣೆ ಉಂಡು ಕೆಲವು ಒಂದು ಪೂರ ಉಂಡು ಅಪಗ ಪೂರ ಪನ್ಪೆರ್ ಎಂಕುಲು ಅಕ್ಲೆಗ್ ಗುರುತಿಸಿ ಮುಕ್ಲೆ ಅಂಚತ್ತು ಏರೆಗ್ ಒಂಜಿ ತಿಕ್ಕೋಡು ಅವೇನ್ ನಿಕುಲು ಕೊರ್ಪಿನಂಚಿನ ಒಂಜಿ ಕೆಲಸ ಕಾರ್ಯ ಮಲ್ತರಡ ಸಂಘ ಸಂಸ್ಥೆಗಳೆಲ್ಲ ಖುಷಿ ಆಪುಂಡು ಬೊಕ್ಕ ಕೊರ್ಪಿನಂಚಿನ ನಿಕುಲು ಮಲ್ತಿನಂಚಿನ ಬೇಲೆಗ್ಲ ಒಂಜಿ ನಿಕುಲು ಮಲ್ಪಿನ ಪ್ರಶಸ್ತಿಗ್ಲ ಒಂಜಿ ಅರ್ಹರಾಯಿನಕ್ಲೆ ಕೊರೊಡತ್ತಂದೆ ಎರೆಗ ಒಂಜಿ ಪುದರ್ಗೋಸ್ಕರ ನಿಕುಲು ಕೊರ್ದು ಅತ್ ಎರೆಗ ಒಂಜಿ ಉಂದು ಪಂಡ ಎಂಕಲ್ನ ಒಂಜಿ ಕೊರ್ತಾ ಪನ್ಪಿನಕ್ಕೆ ನೆವನ ಕೊರ್ಪಿನತ್ತು ಅಲ್ಲ ಇಂಚಿನ ಪೂರ ಕೆಲಸ ಕಾರ್ಯ ಅಲ್ಲ ತುಲೆ ಅವರೊಂಜಿ ಪಾಪ ಆರೊಂಜಿ ಪ್ರಾಯದಾರ ತುಲೆ ಅದ್ದು ಅದ್ದು ಒಂದು ಪುದರ್ಗೆ ಆರ್ನ ಕೊಲ್ನಾಡ್ದಾರ್ ಆರ್ನ ತುಲೆ ಏತ್ ಒಂಜಿ ನೆಟ್ ಉಂದು ಮಲ್ತೊಂದುಲ್ಲೆರ್ ಮೂಲು ಬೊಕ್ಕೊಂಜಿ ಏನು ಮೇಯ್ನ್ ಏನು ದಾದ ಪಂಡ ನೀ ನಮ್ಮ ಪಿದಯ್ಡ್ ಉಪ್ಪುನಗ ಅವು ಜಾತಿ ಉಂದು ಜಾತಿ ಧರ್ಮ ಪೂರ ಬರ್ಪುಂಡು ಮೂಲದ ಏನು ನಮ್ಮ ಓ ಜಾತಿ ಧರ್ಮ ಇಜ್ಜಿ ದಾಯೆ ಪಂಡ ಮೂಲು ಬೆನ್ರೆ ಬೈದಿನಿ ಅಕಲ್ನ ಬಂಜಿದ ಪಡವುಗು ಬೆನೊಂದುಲ್ಲೆರ್ ತುಲೆ ಆ ಬಂಜಿದ ಪಡ ಬೆನೊನ್ನಗ ಮೂಲ ಜಾತಿ ಧರ್ಮ ಬರ್ಪುಜಿ ಪನ್ಪಿನೆಟ್ ಉಂದೊಂಜಿ ನಿರ್ ಒಂಜಿ ಎಡ್ಡೆ ಒಂಜಿ ನಿರ್ದೇಶನ ಒಂಜಿ ಗೊತ್ತಿತ್ತಿನಾಯಗಾಂಡಲ ಒಂಜಿ ಮನಸ್ಸುಡು ಒಂಜಿ ಚೂರಾಂಡಲ ಒಂಜಿ ಎನ್ನುದಿತ್ತೆಡ ಈ ಒಂಜಿ ಜಾತಿ ಭೇದ ಭಾವ ಧರ್ಮ ಬರ್ಪುಜಿ ಆ ಪೂರ ಬರ್ಪಿನ ಪಂಡ ಯಾನ್ ಪೋದು ಎನ್ನಡ ಪೂರ ಇತ್ತುಂಡ ಎನ್ನಡ ನಮಡ ಪೂರ ನಮಡ ಕುಲೊಂದು ಪತ್ತೊಂದು ನಮಡ ಕಾರ್ ಬಂಗ್ಲೆ ಪೂರ ಇತ್ತುಂಡಾಗ ಎಂಕ್ಲೆಗ್ ಬರ್ಪಿನಿ ಜಾತಿ ಧರ್ಮ ಭೇದ ಭಾವ ಇಂಚಿನ ಒಂಜಿ ಬಂಗದ ಒಂಜಿ ಬಡವು ಪನ್ಪಿನಂಚಿನ ಬನ್ನಗೊಂಡತೆ ಒವ್ವೇ ಜಾತಿ ಧರ್ಮ ಭೇದ ಬರ್ಪುಜಿ ಪನ್ಪಿನೆಕ್ ಒಂದು ನಿರ್ದೇಶನ ಯಾರ್ ತೂಲೆ ಆರ್ ಅದ್ದು ಒಂದು 10 ವರ್ಷ ಮರೋ ಜೆತ್ತೊಂದುಲ್ಲೆರ್ ಇತ್ತಲೆ ಆರ್ ನೆಟ ನೀಲಮ್ಮ ಉಲ್ಲೆರ್ ಇತ್ತೆ ನೆಟ ದಾಲ ಒಂಜಿ ಸಮಸ್ಯೆ ಆಂಡ ಅಕುಲೇ ಅಕುಲೇ ತೂಲೆ ಅಕುಲೇ ಐತ ಮಲ್ಪುಂಡು ಅಂಚಿದ ಮೀನ್ ದೆತ್ತೊಂದುಲ್ಲೆರ್ ಮೀನ್ ಮಲ್ತದೆ ಪೂರ ಬಾಲೆ ಬಲೆ ಪಾಡೊಂದುಲ್ಲೆರ್ ತೂಲೆ ಅಕ್ ಪೂರ ನೆಟ್ ಓಲ ಬರ್ಪುಜಿ ಅಪ್ ಇದೇ ಬೈ ಕೂಡ್ಲೆ ಬರ್ಪಿನಿ ನಮ್ಮ ಅಂಚ ಮಲ್ತಂಜಿ ಐಕ್ ಎಂಕುಲು ಎಂಕ್ಲು ಚಾನಲ್ ಮುಖಾಂತರ ಪನೊಂದುಲ್ಲ ದಯ ಮಲ್ತದೆ ನಮ್ಮ ಈ ಒಂಜಿ ಪ್ರತಿ ಒಂಜಿ ಈ ಜೀವನಡು ನಮ್ಮ ಎಂಚಿನ ಪಂಡ ನಮ್ಮ ಸ್ವಾವಲಂಬಿಯಾದ್ ಮಾತೆರೆಗ್ಲ ಬದುಕುನಂಚಿನ ಒಂಜಿ ಬದುಕರ ಅಂಚಿನ ಒಂಜಿ ಕೆಲಸ ಕಾರ್ಯ ಮಲ್ಪಿನಂಚಿನ ಒಂಜಿ ಅವನು ಮಲ್ತ್ ಕೊರೊಡು ಬೊಕ್ಕ ದಾದ ಪಂಡ ಇಂಚಿನ ಒಂಜಿ ತುಲೆ ಮೂಲು ಲೀಲಾಮ ಉಲ್ಲಾಡ್ ಉಲ್ಲೆರ್ ತುಲೆ ಲೀಲಾಮ ಉಲ್ಲೆರ್ ಅಂಚನೆ ಅದ್ದು ಅದ್ದು ಅತ್ತಿರ ಬುದಾರ್ ಅದ್ದು ಅಬ್ದುಲ್ ಅಬ್ದುಲ್ ಆರ್ ಅಂಚಿನ ಅಕ್ಲೆ ಗುರುತಿಸಾವಲೆ ದಾಯೆ ಪಂಡ ಈ ಪ್ರಾಯಡು ಬೆನೊಂದುಲ್ಲೆರ್ ಪಂಡ ಯುವಕ ಯುವತಿಯರು ನಾಚಿಸಿನಂಚಿನ ಬೇಲೆ ಮಲ್ತೊಂದುಲ್ಲೆರ್ ಮೊಕುಲು ಉಂದು ನಿಜವಾಯಿನ ಬೇಲೆ ನಿಜವಾಯಿನ ಕೆಲಸ ಕಾರ್ಯ ಉಂದು ಎಂಕುಲು ಪೋದು ಆಫೀಸ್ ಕುಲ್ದು ಬರೇ ಕೂಡ್ಲೆ ಮಲ್ಲ ಜನ ಅಪಿನತ್ತು ಬೋಡು ಬಟ್ ವಿಷಯ ಪಂಡ ಯಾ ಅವು ಅಕಲಕಲ ಅರ್ಹತೆ ಅಕಲ ದೆಕ್ಕಿನ ಬೇಲೆ ಬಟ್ ಕೆಲಸ ಬೇಲೆ ಪೂಜಿ ಎರಡು ಕೇಂದ್ರ ಐತೆ ಸಾಧಾರಣ ಒಂಜಿ ಪಿ ಯು ಸಿ ಆದ್ ಜವನೇರ್ ಆದ ಪೊಂಜೋವು ಕೇಂಡಗ ಪನ್ಪೆರ್ ಎಂಕ್ಲೆ ಬೇಲೆ ಇಜ್ಜಿ ಬೇಲೆ ತಿಕ್ಕಿಜಿ ಬೇಲೆ ತಿಕ್ಕಿಜಿ ಬೇಲೆ ಮುಖ್ಯ ಪನ್ಪಿನಕ್ ಬೇಲೆ ಮುಖ್ಯ ಬಟ್ ವಿಷಯದ ಪಂಡ ನಮಕ್ ತಿಕ್ಕುಂಡು ಒಂದು ಕಾಪುನತ್ತು ಒವ್ವೇ ಸಂಘ ಸಂಸ್ಥೆ ಒವ್ವೇ ಒಂಜಿ ಆಫೀಸ್ ಪೋಲೆ ಅರ್ಜಿ ಪಾಡ್ಲೆ ಅವ್ಲು ಬೇಲೆ ತಿಕ್ಕುಂಡು ಆಪುಜಿ ಇಂಚಿನ ಕೆಲಸ ಕಾರ್ಯ ಮಲ್ಪಲೆ ಒಂದು ಸ್ವಯಂ ನಮ್ಮ ಖುಷಿ ಏರ್ಲ ಕೇನೋಡು ಬಂದಿಜ್ಜಿ ನಮ್ಮ ಬೇಲೆ ನಮ್ಮ ಮಲ್ಪುನಂಚಿನ ಒಂಜಿ ಬೇಲೆ ಮಲ್ತೊಂದುಲ್ಲೆರ್ ತೂಲೆ ಒಂದು ಇಂಚಿನ ಪೂರ ಉಪ್ಪುನಗ ಎಂಕುಲು ಎಂಕಲ್ನ ಒಂದೆಕ್ ಎರೆಗ್ಲ ಒಂಜಿ ಮನಸ್ಸು ಬೇನೆ ಮಲ್ಪೊಡು ಪನ್ಪಿನ ಅರ ಒಂದೆಟ್ ಬೈದ್ನತ್ ಈ ಚಾನಲ್ ಪ್ರತಿ ಒರಿಯಗ್ಲ ಎಡ್ಡೆ ಆವೊಡು ಬೊಕ್ಕ ಇಂಚಿನ ಒಂಜಿ ಕೆಲಸ ಕಾರ್ಯ ಮಲ್ದೊಂದುಲ್ಲೆರ್ ಅಕ್ಲೆನ್ ಗುರುತಿಸೊಡು ಪನ್ಪಿನಂಚಿನ ಒಂಜಿ ಎಂಕುಲು ಈ ಚಾನಲ್ ಮಲ್ತೊಂದುಲ್ಲ ಬಟ್ ಎರೆಗ್ಲ ನೆಟ್ ಬೇಜಾರು ಬೇನೆ ಆವೊಡು ಪನ್ಪಿನಂಚಿನ ಎಂಕಲ್ನ ಮನದಾಲತ್ ಎಂಕುಲು ದಾದ ಪಂಡ ಏರ್ ಪ್ರತಿಭೆರ್ ಉಲ್ಲೆರ್ ಅಕ್ಲೆನ್ ಎಂಕುಲು ಗುರುತಿಸದ್ ಅಕ್ಲೆಗ್ ಒಂಜಿ ಸಪೋರ್ಟ್ ತಿಕ್ಕುಂಡು ಪನ್ಪಿನಕ್ ಈ ಚಾನಲ್ ಮಲ್ತೊಂದುಲ್ಲ ಉದಾಹರಣೆ ಉತ್ತಮ ಉದಾಹರಣೆ ಪಂಡ ಇತ್ತೆ ಎನ್ಲೆ ನೀಲಮ್ಮ ಒಂಜಿ 50 ವರ್ಷ ಒಂಜಿ ಆರ್ ಮರ ದೆತ್ತುದು ಕಲ್ಲ ದೆತ್ತುದು ಬಲೆ ಪಾಡ್ದು ಬೇಲೆ ಮಲ್ತೊಂದುಲ್ಲೆರ್ ಅತ್ತುಲೆ ನೀರು ಮುರ್ಕೊರ್ತಲೆ ಇಂಚ ನೀರು ಮುರ್ಕುದು ಆರ್ ಮರ ದೆತ್ತೊಂದುಲ್ಲೆರ್ ಉಂದೊಂಜಿ ಪೂರ ಬಾರಿ ಬಂಗದ ಬೇಲೆ ಅತ್ತುಲೆ ಅದ್ದು ಆರ್ತುಲೆ ಅವತ್ಲೆ ಈ ಪ್ರಾಯಡ್ಲ ಪಂಡ ಅಕ್ಲೆಗ್ಲ ಫ್ಯಾಮಿಲಿ ಉಂಡು ಬಟ್ ವಿಷಯ ಪಂಡ ಈ ಬೇಲೆ ಮಲ್ಪುನಗ ಒಂಜಿ ಏತ್ ಒಂಜಿ ನಾಜೂಕಾದ್ ಮಲ್ಪೊಡು ಏತ್ ಒಂಜಿ ತಾಳ್ಮೆ ಬೋಡು ಏತ್ ಒಂಜಿ ಜವಾಬ್ದಾರಿ ಬೋಡು ಚೂರೇ ಚೂರು ಹೆಚ್ಚಿಗೆ ಮೇಂಡ ಎನ್ನಲೆ ಇಂಚಿನ ಒಂಜಿ ಪರಿಸ್ಥಿತಿ ಬಂದು ಅವೆಕ್ ಸಂಘ ಸಂಸ್ಥೆ ನನರ ಕೈ ಮುಗಿದು ಪನೊಂದುಲ್ಲ ಸಂಘ ಸಂಸ್ಥೆಗಳಿಗೆ ಪನೊಂದುಲ್ಲ ಸಂಘ ಸಂಸ್ಥೆದಕುಲು ಇಂಚಿನ ಗುರುತಿಸಾಲೆ ನಿಕುಲು ರಾಜಕೀಯವಾದ ಅತ್ ಧಾರ್ಮಿಕವಾದ ಬೋರ್ಡ್ ಬಟ್ ವಿಷಯದ ಪಂಡ ಪ್ರತಿವರಿಯಗಳ ನಮ್ಮ ಇಂಚಿನ ಪುಡ್ ಪಂಡ ಇಂಚಿನ ಒಂಜಿ ಕೆಲಸ ವಿಷಯ ನಮ್ಮ ಗುರುತಿಸಂಡ ನಿಕ್ಲೆಗ್ಲ ನಿಕ್ಲ ಸಂಘ ಸಂಸ್ಥೆಗಳ ಒಂಜಿ ಎಡ್ಡೆ ಪುದರ್ ಬರ್ಪುಂಡು ನಿಕ್ಲ ಸಂಘ ಸಂಸ್ಥೆಗಳ ಒಂಜಿ ಎಡ್ಡೆ ಒಂಜಿ ರೆಸ್ಪಾನ್ಸ್ ಬರ್ಪ್ ಮಲ್ಪುವೆರ್ ಪೂರೆರ್ಲ ಸಂಘ ಸಂಸ್ಥೆ ಪಂಡ ಇಂಚಿನ ಕೆಲಸ ಕಾರ್ಯ ಮಲ್ಪೊಡು ಮನ್ಪಿನ ಒಂಜಿ ಆಸೆ ಒಂದು ತುಲೆ ಉಂದೆನ್ ನಿಕ್ಲು ಏತ್ ಮಾತೆರ್ಡಕ್ಕೆ ಒಂದು ಏತ್ ಶೇರ್ ಮಲ್ಪುವರ ಆತ್ ನೆಕ್ ನೆಕ್ ಒಂಜಿ ಎಂಕ್ಲೆಗ್ ನೆಡ್ದು ನೆಡ್ದು ಇಂಚಿನ ಸಾಹಸಮಯ ಇಂಚಿನ ಕೆಲವು ನಲ್ಲ ವೀಡಿಯೋ ಮಲ್ಪೊಡು ಎಂಕ್ಲೆ ಆಸೆ ಉಂಡು. ದಯಮಲ್ತ್ ನಿಕ್ಲೆ ಪನೊಂದುಲ್ಲ ನಿಕುಲು ಆಯನಾತ್ ಶೇರ್ ಮಲ್ಪುಲೆ ಬೊಕ ಆಯನಾತ್ ಶೇರ್ ಕೊರ್ಲೆ ಲೈಕ್ ಮಲ್ಪುಲೆ ಬೊಕ ಕಮೆಂಟ್ ಮಲ್ಪುಲೆ ದಾಯೆ ಪಂಡ ನಿಕುಲು ಕಮೆಂಟ್ ಮಲ್ತಡ ಎಂಕ್ಲೆ ಇಂಚಿನ ಪೂರ ಬೇಲೆ ಮಲ್ಪರೆ ಇಂಚಿನ ಪೂರ ಒಂಜಿ ವೀಡಿಯೋ ಮಲ್ಪರೆ ಮಸ್ತ್ ಒಂಜಿ ಸಪೋರ್ಟ್ ತಿಕ್ಕುಂಡು. ಮೇರೆ ಮುಲ್ಕಿದ ಏರಿಯಾದ ಪ್ರದೇಶಕ್ಕೆ ಸಂಬಂಧ ಅಲ್ಪ ಉಪ್ಪುಂಡು ಮುಲ್ಕಿರಿ ಮಸ್ತ್ ಜನ ಗುರ್ತೊಪ್ಪು ಲೀಲಮ್ಮನ ಬೊಕ ಮೇರ್ ಪೂಲ ಕಟ್ಟುವೆರ್ ಮೇರ್ನ ನೆಕ್ಸ್ಟ್ ಒಂಜಿ ಪೂತ ಒಂಜಿ ಪೂರ ಮೇರ್ ಖಾಲಿ ಉಂದು ಮಾತ್ರ ಅತ್ತ್ ಒಂಜಿ ಪೂ ಕಟ್ಟುವೆರ್ ಬಪ್ಪನಾಡಮ್ಮಗ್ ಬೊಕ ಹಲವಾರು ಸ್ಥಳೀಯ ದೇವಸ್ಥಾನ ಮಸ್ತ್ ಉಂಡು. ಪ್ರತಿಯೊಂಜಿ ಆರ್ನ ಒಂಜಿ ಪೂತ ಉಂದು ಪಾಡುವೆರ್ ಅವಿಡ್ಲ ಮಸ್ತ್ ನಾಜುಕವಾದ್ ಬೇಲೆ ಮಲ್ಪೆರ್ ಅವೆಲ್ಲ ದುಂಬು ದಿನೊಟ್ಟು ಐತ ಬಗ್ಗೆ ಎಲ್ಲ ಎಂಕುಲು ವೀಡಿಯೋ ಮಲ್ಪರೆ ಉಂಡು. ಐಡ್ ದುಂಬು ಈ ಒಂಜಿ ಎಂಕುಲು ಮಲ್ತೊಂದುಲ್ಲ ನೆಕ್ಕ್ ನಿಕ್ಲ ಸಪೋರ್ಟ್ ಕೊರ್ಲೆ ದಾಯೆ ಪಂಡ ತುಲೆ ಎಂಕುಲು ಇಡೆ ಬತ್ತ ತುಲೆ ಇಲ್ಲ ಮಿತ್ತೆ ಆರ್ ಮುರ್ಕುದು ಎಂಚ ತೋಜಿಪಾವೆರ್ ಮುರ್ಕುದು ನೀರು ಎಂಚ ದೆಪ್ಪುನ ತೋಜಿಪಾವೆರ್ ಇತ್ತೆ ಎಂಕುಲು ಎಂಚ ಮೋಡಡ್ ಮುರ್ಕುದು ಅವೆನ್ ದೆಪ್ಪುವೆರ್ ಅರ್ಧ ಮಲ್ತೊಂದುಲ್ಲೆರ್. ಇತ್ತೆ ಆರ್ ತೂಲೆ ಮರ ದೆಪ್ಪುನ ತೋಜಿಪಾವೆರ್ ಎಂಚ ಅಂದ್ ಆರ್ ಆರ್ ಮರ ಎಂಚ ದೆಪ್ಪುವೆರ್ ಅಂದ್ ತೋಜಿಪಾವೆರ್ ಯಾಕಂದ್ರೆ ದೆತ್ತೊಂದಿತ್ತೆರ್ ಇತ್ತೆ ಕ್ಲೀನ್ ಆದ್ ನಿಕುಲು ತೋಜಿಪಾವೆರ್ ಆರ್ ಎಂಚ ಮರ ದೆಪ್ಪುವೆರ್ ಎಂಚ ಮರ ದೆತ್ತ್ ಬರ್ಪೆರ್ ತೂಲೆ. ಅವು ಐತ ಒಂಜಿ ಬಲ್ಲ್ ಪತೊಂದು ಸಾಹಸಮಯದನೆ ಒಂಜಿ ಬೇಲೆ ದಾಯೆ ಪಂಡ ಅವು ಒಂಜಿ ತಾಳ್ಮೆ ಬೋಡು ಫಸ್ಟ್ ಅವಸರ ಮಲ್ತಂಡ ಆಯ್ತು ತುಲೆ ತುಲೆ ಮುರ್ಕಿಯರ್ ತುಲೆ ಮುರ್ಕಿಯರ್ ಮರದ ಮುರ್ಕಿಯರ್ ತುಲೆ ಏತ್ ಒಂಜಿ ಉಂದೆಲ ಬೋಡು ತುಲೆ ಉಸಿರು ಪತ್ ಮಲ್ತೊಂದು ಮರ ದೆತ್ತೊಂದುಲ್ಲೆ ತುಲೆ ಕರೆಕ್ಟ್ ತುಲೆ ಮತ್ತೆ ಮರ ದೆತ್ತೆರ್ ಏತ್ ದೆತ್ತರ್ದಕ್ಕೆ ತುಲೆ ಮರ ಬನ್ನ ಆತದ ಮರ ದೆಪ್ಪುವೆರ್ ತುಲೆ ಐಟ್ ಒಂಜಿ 10 20 ಮರ ಉಂಡದೆ 25 ಮುಟ್ಟು ತುಲೆ ಅವೆನ್ ತುಲೆ ಆರ್ ಮುರ್ಕುದು ತುಲೆ ತುಲೆ ಪಾಪ ಚಳಿ ಆವೊಂದು ತುಲೆ ಚಳಿ ಇಲ್ಲ ಪಾಪ ಚಳಿ ಇಲ್ಲ ಅಂದ್ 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 ಓಕೆ ಓಕೆ ಅಂಚನೆ ಅಬ್ದುಲ್ ಉಲ್ಲೆರ್ ಆಡಲ ರಡ್ಡ್ ಪಾತೆರ ಪಾತೆರ ಉಂಡು ಪಾತೆರ ಪಾತೆರ ಅಬ್ದುಲ್ ಎಂಕ್ಲ ಚಾನಲ್ ದಕುಲು ನೀಡ ಪಾತ್ರ ರಡ್ಡ್ ನಿಮಿಷ ಪಾತ್ರ ಅತ್ತೆ ದಾಡ್ ಬಂಗೋಡು ಉಲ್ಲಾರ್ ಚಳಿಲ ಆವೊಂದುಂಡು ಇರೆಗ್ ಅತೆ ಇರೆಗ್ ಒಂಜಿ ಏತ್ ಪ್ರಾಯ ಇತ್ತೆ ಎಂಕ್ 55 ಅಂದೆ ಓಲ್ ಇಲ್ಲಿ ಇರ್ನ ಕೊಲ್ನಾಡು ಕೊಲ್ನಾಡೆ ಕೊಲ್ನಾಡು ಅಲ್ಪ ಕೊಲ್ನಾಡು ಕೆ ಬಿ ಆರ್ನ ಮುಲ್ಕಿದ ಮುಲ್ಕಿ ಪ್ರದೇಶದ ಕೊಲ್ನಾಡು ಪನ್ಪಿನ ಒಂಜಿ ವ್ಯಾಪ್ತಿಡ್ ಅಲ್ಪ ಕೆ ಬಿ ಅಲ್ಪ ಇಲ್ಲ ಆರ್ನ ಏತ್ ಜೋಕುಲು ಎಂಕ್ ಐನ್ ಜೋಕುಲು ದಾದ ಮಲ್ಪುವ್ರ ಒಂಜಿ ಮರ್ನಾಡ್ ಪದ್ದೆರ ಒಂಜಿ ಅತ್ತುಂಡು ಬೊಕ್ಕೊಂಜಿ ನಾಗಾರ್ಜುನೋಡು ಇತ್ತೆ ಒಂಚೂರು ಸೇರ್ದು ಒಂಚೂರು ಕೆಲಸ ಮಲ್ತೊಂದು ಅಣ್ಣಲ ಬಂಗೋಡು ಉಲ್ಲಾರ್ ನಿಕುಲು ಬಡ ಫ್ಯಾಮಿಲಿ ಈರ್ಲ ಬಂಗಾದಾರೆ ಅತೆ ಬಂಗೋಡೆ ಬೈದಿನಾರ್ ಅಣ್ಣ ಈರ್ನ ಕೈಯ ಕಾರ್ಡ್ ಉಂತುಕಂದು ಈರ್ನ ಒಂಜಿ ಉಂದತೆ ಅತೆ ದಾಯೆ ತುಲೆ ನಿಕುಲು ಈತ್ ಬಂಗ ನಿಕ್ಲೆಗ್ ಇತ್ತೆ ಪೂರ ಸಪೋರ್ಟ್ ಮಲ್ಪುವೆರ ಬನ್ನಾಗದಲ್ಲ ಸಪೋರ್ಟು ಇಂಚ ಮೂಲು ಇಲ್ಲಡಿದಲ್ಲ ಚೂರು ಚಾನ ಹೆಂಗ್ ಪೋಯಿನ ಅಲ್ಪ ಕೊರ್ಪೆ ಕೊರ್ಪೆ ಈರ್ ಪರ್ಪರ್ ಪೂರ ಕೊಡ್ಲ ಪರ್ಪ ತೊಂದರೆ ಆಯ್ತಲ್ಲ ಸಮಸ್ಯೆ ಇದೆ ಬೇಡ ಈರ್ ಪನ್ಪಿದ್ದೆ ಎಂಕುಲು ಎಂಕುಲು ಅವು ಒಂದು ಕೆಲ ಪನ್ಪಿದ್ದೆ ಇತ್ತೆ ಕೆಲ ಉಂಡದೆ ಗೊತ್ತುಂಡತೆ ಜಾತಿ ಭೇದ ಇಜ್ಜಿ ಅವೇ ಅವನಿಗೆ ಪೂರ ಒಂಜೆ ಅತೆ ಒಂಜೆ ಅಪ್ಪ ಇಡೇ ನೀರಿನ ಮುರ್ಕನ ಗೊತ್ತಾಮ ಏರ್ ಮಾತು ಒಂಜಿ ಅಂದತೆ ನೀರಿನ ಮುರ್ಕನ ಗೊತ್ತ ಅವು ಮಿತ್ತು ಪೋನ ಮಾತ್ರ ಅತೆ ಕರೆಕ್ಟ್ ಅತೆ ಮಿತ್ತು ಎಂಕಳ ಮಿತ್ತು ಪೋಣಲ ಎತ್ತ ಕೂಡ ನೀರು ನಮ್ಮ ಮಿತ್ತು ಪೋನಾಗ ನಮಕ್ ಮಾತ್ರ ಜಾತಿ ಭೇದ ನಮ್ಮ ನೀರು ನಮಕ್ ಅವು ಸಮಸ್ಯೆ ದೇವಲ್ಲಿಗೆ ನಮ್ಮ ಬಂಗೋಡು ಬೆನ್ಪಿನ್ ಬಂಗೋಡು ಅಂತೆ ಕರೆಕ್ಟ್ ಕರೆಕ್ಟ್ ಏತ್ ಸಮಯ 10 ವರ್ಷ ಉಂಟು 10 10 20 10 ವರ್ಷೋಡು ಈ ಕೆಲಸ ಅಂದ ಅಂದ ಪತ್ತು ಸಂಘ ಸಂಸ್ಥೆ ಗುರುತಿಸದ ನೇಡ್ದುಂದಲ ಸಂಘ ಸಂಸ್ಥೆ ಒಲ ಗುರುತಿಸದ ಅದೇ ಸಂಘ ಸಂಸ್ಥೆ ದಕುಲು ತೀದು ಬಂಗ ಬತ್ತು ಬೇಲೆ ಮಲ್ಪಂದು ಅಂದೆ ಏನಾಂಡ್ಲ ಒಂಜಿ ಅಬ್ದುಲ್ ಅಬ್ದುಲ್ ಅತಿ ಬತ್ತಿರ್ನ ಅಬ್ದುಲ್ ಯಾರು ಇದು ಬೇಲೆ ಮಲ್ತೊಂದುಲ್ಲೇರು ಅರೆಗ್ ದಾಲ ಕೋರೋಡು ಬಂದು ದಾಲ ಕೊಡ್ತೀರಿ ಅಲ್ಲ ದಾಲ ಜೊತೆ ಬೊಕ್ಕ ನಿಕ್ಲೆಗ್ ಇತ್ತೆ ಒಂದು ಮೀನ್ದ ಒಂದು ಉಂಡತ್ತೆ ಮೀನ್ದ ಒಂದಿಟ್ಟು ಫ್ಯಾಕ್ಟ್ರಿ ಫಿಶ್ ಒಂದು ಸಾರಿ ನಿಕ್ಲೆನ ಫಿಶರೀಸ್ ದಕುಲ್ದಲ್ಲ ನಿಕ್ಲೆ ಸಪೋರ್ಟ್ ಮಲ್ದೇರ ಸರ್ವಿಸ್ ಒಂದೊಂಜಿ ವಾಡಪ್ಪೆ ಸರ್ವಿಸ್ ಬೊಕ್ಕದಲ್ಲ ಕೊಡ್ತಾರೆ ಬೊಕ್ಕ ಬೊಕ್ಕದ ಒಂದೇ ಅಂದೆ ಒಂಜಿ ಬಲತ್ತ ಇನ್ಸೂರೆನ್ಸ್ ಪೂರ ಉಂಡೆ ಇನ್ಸೂರೆನ್ಸ್ ಪೂರ ಮಲ್ದೇರ ಇನ್ಸೂರೆನ್ಸ್ ದಾಲ ದಾಲಜ್ಜ ಅಂದೆ. ಓಕೆ ನಿಕ್ಲ ಆಫೀಸ್ ನಿಕ್ಲ ಮೇನ್ ಆಫೀಸ್ ಯಾಡ ಪಾತ್ರ ನಿಕುಲು ಎಂಕ್ಲು ಪಾತ್ರನ ಮೇರೆ ಲೀಲಕ್ಕ ಪಾತ್ರನ ಆರ್ ಆರ್ ಪಂಡ ಲೀಡರ್ ನಿಕ್ಲ ಲೀಲಕ್ಕ ನಿಕ್ಲ ಲೀಡರ್ ಲಕ್ಕ ಅದೇ ಅಂಚ ಅಂಚ ಪಂಡ ಆರ್ನ ಪಾತ್ರ ಗೊತ್ತಪ್ಪ ಆರ್ ಒಂಜಿ ಲೀಡರ್ ಲಕ್ಕ ತೋಜುವೆ ಅದೇ ಪಂಡ ಆರ್ ಪ್ರತಿ ಒಂಜಿ ಕಡೆ ಪಾತಿರ್ನು ಪೂರ ಜೋಕುಲ ಜೋಕುಲಕಲೆ ಪಾತಿರು ಮಲ್ಲಕಲ ಮಲ್ಲಕಲೆ ಪಾತಿರು ಗರೋದ ಗರೋದಕಲೆ ಪಾತಿರು ಅದೇ ಅಂಚ ಅಂಚ ಅವು ಆರ್ನ ಪಾತ್ರ ಗೊತ್ತಾಪುಂಡು. ನಿಕುಲು ಇತ್ತೆ ಏನು ಗೊತ್ತು ಇತ್ತೆ ಇತ್ತೆ ಬೈದೆ ನಿಕುಲು ಎಂಕ್ಲ ಚಾನಲ್ದ ಪರವಾದ್ ಮಾತೆಲ್ಲ ದಾದ ಸಜೆಷನ್ ಮಲ್ಪುವರ್ ಪಂಡ ಇತ್ತೆ ಏನು ಗೊತ್ತನೆ ದಾದ ಪಂಡ ಇತ್ತೆ ಇರೋ ಚಾನಲ್ ಬೈದೆ ಇತ್ತೆ ಇಂಚ ಏರ್ಲ ಬೈಜೆ ಬೈಜೆ ಬೈದರ ಬೈಜತೆ ಇತ್ತೆ ಎಂಕುಲು ಇರ್ನಡೆ ಬೈದ ಅಂದೆ ಈ ಚಾನಲ್ ಪರವಾದ್ ಇರೆಗ್ ದಾದ ಸಪೋರ್ಟ್ ಬೋರ್ಡ್ ಪಂಡ ಎಂಕುಲು ಮಲ್ತು ಕೊರ್ಪಿನತ್ತು ಇತ್ತೆ 10 ಜನ ತೂಪೇರು ಅಪಗ ಇರೆಗ್ ಅಕ್ಲೆ ದಾದ ಬಂದ್ರೆ ರೆಡಿ ಉಲ್ಲಾರ ನಿರುದ್ಯೋಗ ಉದ್ಯೋಗ ಕೆಲ ಬ್ಯಾಲೇಜ್ ಪನ್ಪೇರು ಅಂದೆ ಎಂಕ್ಲೆ ಬ್ಯಾಲೇಜ್ ಬೇಲೆ ಯಾಪೊಂದುಲ ಬ್ಯಾಲೇಜ್ ಜವನಿರ ಬ್ಯಾಲೇಜ್ ಪನ್ಪಿನಿ ಒಂಜಿ ದಾದ ಪಂಡ ನಿಕ್ಲೆ ಸಮಸ್ಯೆ ಉಂಡು ಸಮಸ್ಯೆ ಪೂರ ದಾದ ಉಂಡ ಅವನು ಪಂಡಾಡ ಈ 4-5 ಜನ ತೂಪೇರು 10 ಜನ ತೂಪೇರು ಅಕ್ಲೆಗ್ ಈ ನಿಕ್ಲ ಬೊಕ ನಿಕ್ಲ ಆಫೀಸರ್ ತೂಪೇರು ಅಕ್ಲೆಗ್ ನಿಕ್ಲ ಈ ಚಾನಲ್ದ ಪರವಾದ್ ದಾದ ಬಂದ್ರೆ ರೆಡಿ ಉಲ್ಲಾರ ಇದು ಎಂಕ್ಲವೇ ಎಂಕಲ್ನ ಸುಖ ಕಷ್ಟದ ಪೂರ ಮಣ್ಣು ಎಂಕಲ ದಾಲ ಇಜ್ಜಿ ನೆತ್ತೆ ಬೆಂದು ತುಪ್ಪುನು ತಾತ ಎಕ್ಸ್ಪೆಕ್ಟ್ ಮಲ್ಪು ನಿಕ್ಲ ಆಫೀಸರ್ ನಕಲೆ ಇನ್ನು ದಾದ ತಿಕ್ಕೊಡು ನೀರು ಜಾಸ್ತಿ ಆಫೀಸರ್ ನಕಲೈತೆ ಫಿಶರೀಸ್ ಆಫೀಸರ್ ಇರಂದೆ ಮೀನ್ ನಿಕ್ಲೆ ಆ ಫಿಶರೀಸ್ ಆಫೀಸರ್ ನಿಕ್ಲೆ ದಾದ ತಿಕ್ಕೊಡು ನಿಕ್ಲೆ ಜಾಸ್ತಿ ಉಂಡು ಎಂಕಲೆಗ್ ಒಂಜಿ ಎಂಕಲ್ನ ಬೆನ್ಪಿನಂಜನ ಒಂಜಿ ತಿಕ್ಕಿನ ಇಜ್ಜಾವು ಎಂಕಲೆಗ್ ಬೊಕ್ಕ ದಾಲ ಎಂಕಲೆಗ್ ಬುಡುಂದಿ ಅದೇ ಸಂಘ ಸಂಸ್ಥೆ ದಾದ ಪರಿ ಸಂಘ ಸಂಸ್ಥೆ ಆಯ್ತು ಯಾನ್ ಪನ್ಪಿ ಈತ್ ಬಂಗ ಬರೋದಿಲ್ಲ ಸಂಘ ಸಂಸ್ಥೆ ಒಂಜಿ ಸಾಲು ಪಾಡ್ದು ಪೋಂಡ ಒಂದು ದಿನ ಅಕ್ಲೆನ್ ಮಸ್ತ್ ಗುರುತಿಸೋರು ಅಂದೆ ಒಂಜಿ ಕಾಲದ ಬಟ್ ಯಾನ್ ಕೇನು ಈರ್ ಈರ್ನ ಮುಖದ ದಾದ ಸಂಘ ಸಂಸ್ಥೆ ದಾನ್ ಬರ್ತದ ನಿಕ್ಲೆಲ್ಲ ಗುರುತಿಸೋರು ಪನ್ಪಿನ ನಿಕ್ಲೆ ಜಾಸ್ತಿ ಪೂಜಾ ಒಂಜಿ ಲೆಪ್ಪೊಡು ಕೇನೋಡು ಪತ್ತೊಂದು ಆಸೆ ಪೂಜೆ ಅಂದೆ ನಮ್ಮ ಇರಿ ಜೀವ ಅಂದೆ ಇರಿ ಜೀವ ಮಸ್ತ್ ಈರ್ ಈತ ಸಮಯ ಬರ್ತಾರೆ ಈತ ಈತ ಗುರುತಿಸಿ ನಾನು ಇತ್ತೆಲ್ಲ ಗುರುತಿಸೋರು ನೀರಿನ ಜಾಸ್ತಿ ಪೂಜಾ ಎಂಕ್ ಲೆಪ್ಪೊಡು ಎಂಕ್ ಮಲ್ಪುನ ತುಲೆ ಆತ ಎರೆಲ್ಲ ಎಂಕ್ ಇಲ್ಜ ಮಲ್ಪುನತ್ತು ಪ್ರತಿಯೊರಿಗೆ ಸಂಘ ಸಂಸ್ಥೆ ಸಾಧನೆ ಮಲ್ತ ಗುರುತಿಸಬೇರು ಬಟ್ ನಮ್ಮಲ್ಲ ಗುರುತಿಸೋರು ಪಂಡ ಜಾಸ್ತಿ ಪುಣ ಅಂದತೆ ಅಂದತೆ ಅಂಚ ಐಕೋಸ್ಕರ ಎಂಕುಲು ಎರೆಲ್ಲ ಎಂಕುಲು ಆಯ್ನಾತ್ ಶೇರ್ ಮಲ್ಪುವ ಎಂಕುಲ ತೂಂದ್ಲೆ ಎಂಕುಲ ಸಬ್ಸ್ಕ್ರೈಬರ್ ತೂಂದುಲ್ಲೇರು ಎಂಕಲ್ನ ಫಾಲೋವರ್ ತೂಂದುಪ್ಪೇರು ಅಕ್ಕಲ್ನ ಪೂರ ಪನೊಂದುಲ್ಲ ಆಯ್ನಾತ್ ಶೇರ್ ಮಲ್ಪುಲೆ ಒಂದು ಜಾತಿ ಧರ್ಮ ಭೇದ ಮರತ್ ಒಂಜಿ ಸಾಮಾಜಿಕವಾದ ಮಲ್ಪಿನ ಚಾನಲ್ ಒಂದು ಒಂದು ಮಾತ್ರ ಸಪೋರ್ಟ್ ಆವಡ ನಿಂಗೆ ಮಲ್ತ ಒಂದುಲ್ಲ ಎಂಕುಲು ಇರಿ ಜೀವ ಪಂಡ ಇರು ಅಬ್ದುಲ್ಲಾ ಒಂದು ಆರು ಇರಿ ಜೀವ ತಲೆ ಏತು ಆರು ನೀರಿಡು ಬೇನೊಂದು ಮರವೈ ದೆತ್ತದು ಕಲ್ಲ ದೆತ್ತದು ಕಲ್ಲದೆ ಪೊರೇರು ಕಲ್ಲದೆ ಪೋಜು ಮರವೈ ಮಾತ್ರ ಗಾಲ ಗಾಲ ಪಾಡೋರು ಬಲೆ ಪಾಡೋರು ಅದೇ ಬಲೆ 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 ಮೀನು ತಿಕ್ಕುಡ ಬಲೆ ಅಂದೆ ಏತು ಇರೆಗ್ ಏತು ಇತ್ತೆ ಮರ ದೆಪ್ಪೋರತ್ತೆ ಏತು ಮರ ತಿಕ್ಕೊಂಡು ಇರೆಗ್ ಅದೇ ಒಂಜಿ 500 500 500 ಬೆನ್ಪರ್ ಈಗಿನ ಖರ್ಚಿಗೆ ಆಪುಂಡು ಅಂಚ ಅಂಚ ಅಂದೆ ಏತಂಡ ಪೋನಾಗ ಇಲ್ಲೆಲ್ಲ ಬೋಡು ಮಾರ್ರೆ ಬೋಡು ಇಲ್ಲೆಲ್ಲ ಬೋಡು ಮಾರ್ರೆ ಓ ಏರ್ ಪತ್ತೊಂದು ಇಲ್ಲೆಲ್ಲ ಬೋಡು ಓ ಅವು ಅದೇ ಅವಲ ಒಂದು ಅದೇ ಇರ್ನ ಮಾರ್ಕೆಟ್ ಪೋಪಾರ ಮೀನಿ ಮಾರ್ಕೆಟ್ ಪೋಪ ಮುಲ್ಕಿ ಹಾಂ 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 ಮಾರ್ಕೆಟ್ ಇತ್ತ ಒಂಜಿ ಗೋನಿಗೆ 500 ಪೋಪುಡತೆ ಆತೆ ಐಟ್ ಅಕ್ಲೇತ್ ಮಲ್ಪೇರು ಆತ್ ಮಲ್ಪೇರು ಅತೆ ಪಾಪ ಅಂದ ಸರಿ ಸರಿ ಬಟ್ ಮಾರ್ಕೆಟ್ ವ್ಯಾಲ್ಯೂ ಅಂಚೆನೆ ಉಂಟು ದಬಂಡ ಅತೆ ಐತೆ ಮಿದ್ದಾಲ ಬರ್ಲ ಪೂಜಿ ಐಕ್ ನಿಕ್ಲು ಮಾರ್ಕೆಟ್ ಕುಲ್ವಾರ ಮಾರ್ಕೆಟ್ ಕುಲ್ವಾರ ಮಾರ್ರೆ ಹೆಚ್ಚತೆ ಮಾರ್ಕೆಟ್ ಕುಲ್ಲು ಇಲ್ಲ ಬತ್ತು ಪೋಪ ಅಂದ ಅಂದ ಇಂಚ ಅಂದ ಅಂದ 500 ಪೋಪರತೆ ಹಾವ್ ಇರಗ್ ದೇವರ ಅಡ್ಡ ಮಲ್ಪಾಡು ಪ್ರತಿಯೊಂದು ಎಂಗ್ಲು ಈ ಶೇರ್ ಮಲ್ಪುವ ಇನ್ನ ಗುರ್ತ ಪರಿಚಯ ಇರ ನಂಬರ್ ಒಂಜಿ ಕೊರ್ಲ ಇರ ಕಡಪುಡು ಎಂಕುಲು ಅವೇ ಇರ್ನ ಮಲಜ್ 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 ಇರ್ನ ಮಲಜ್ ಪಾದೆ ಗೊತ್ತು ಮಲಜ್ ಅವು ಎಡ್ಡೆ ದಬಂಡ ತುಲೆ ನಿಕ್ಲು ನಿಕ್ಲ ಮನಸ್ಸು ದಾಲಜ್ ದಬಂಡ ದಬಂಡ ಒಂಜಿ ಅವು ಒಂಜಿ ಎಡ್ಡೆ ಮನಸ್ಸಿತ್ತು ನಡಿಂಚವಾತೆ ಅಂದತೆ ನಮ್ಮದಲ ಒಂದೇಟ್ ಹತ್ತು ಚಾನಲ್ದ ಮುಖಾಂತರ ಇರಿಗೆ ಒಂಜಿ ಎಲ್ಪ್ ಆವಡೊಂದು ಮಲ್ತೊಂದಿಲ್ಲ ಅವೇ ಈ ಚಾನಲ್ ಮುಖಾಂತರ ಇರಿಗೆ ಎಲ್ಪ್ ಆವಡು ಈನ ಚಾನಲ್ ಎಂಗುಲು ಸಬ್ಮಿಟ್ ಮಲ್ಪ ಇನ್ನ ಇಲ್ಲದಾಕ್ಲೆ ಪೂರ ಗೊತ್ತಾಪುಂಡು ಅವೇ ಓಕೆ ಧನ್ಯವಾದ. ತುಲೆ ಕಡೆ ನಾವು ಆಡಾಡಿತ್ತೆ ತುಲೆ ಅವು ಲೀಲಮ್ಮ ನವಾಡ ಲೀಲಮ್ಮ ವಾಡ ಐಟುಲ್ಲ ಅಂಚಿಡು ಉಲ್ಲೆ ಇರ್ತದೆ ಅಲ್ಲ ಅಂಚಿ ತೋಜಿ ತುಲೆ ಓ ತೋಜಿ ಇರ್ತದೆ ವಾಡ ಪಾಪ ಬಚ್ಚಿದನು ಪಾಪ ಪನ್ಪಿನ ತುಲೆ ಏದು ಬಂಗೊಂಡು ಬೇಲತೆ ಬಂಗು ಮಸ್ತ್ ಬಂಗೋಡು ಬೇಲೆ ಮಲ್ಪಿರ್ತದೆ ಮುರ್ಕಿ ಇರ್ತದೆ ನೀರು ಮುರ್ಕಿಯರು ಮುರ್ಕು ಮುರ್ಕದು ಮರ ದೆತ್ತದು ಅರಣ್ಯ ಬಾಗ ಇಂಟ್ರಿ ಮಲ್ಪರ ಕೂಡ ಕೂಡ ಪಾತ್ರ ಉಂಟು ಮಸ್ತ್ ಪಾತ್ರ ಉಂಟು. ಕೈಪಿಗೆ ತಂದ ಹಾಂ ಕ್ಲೀನ್ ಬರ್ಕೊಂಡು ಖಾಲಿ ಮರಬಾಯ್ ಅದೇ ಒಂದು ಕಾರ್ಡ್ ಬರಬೇಕು ಅನ್ನತ್ತೆ ಅಂದ ಅಂದ ಎಂಗಲ ಕೈಪಿಗೆ ಪರ ಅಂದ ಅಂದ. ಕಜಿಪುರ ಬಾರಿ ಶೋಕ ಅದೇ ನೆಕ್ ಕಜಿಪು ದಾದಪ್ಪ ಬೆರಕೆ ನೆಕ್ ಮಸಾಲೆ ಪುರ ಅದೇ ಮಸಾಲೆ ಮಸಾಲೆ ಪುರ ಬಾರಿ ಶೋಕ. ಇದು ಬರುವೆ ಕೇಸ ಬರುವೆ ದೊಡ್ಡ ಬರುವೆ ಅಲ್ಲಿ ಇಲ್ಲೇ ಬರುತ್ತೆ ಮಲ್ಲ. ನಮ್ಮ ಒಂದು ಅದೇ ಬಣ್ಣ ನಮ್ಮದು ಆಪಿನ ನಮ್ಮ ಮಲ್ಪಡ ಅಂದತೆ ನಮ್ಮದು ಆಪಿನ ಕೆಲಸ ನಮ್ಮ ಮಲ್ಪಡ ಅದೇ ನಮ್ಮ ಹೆಂಚಿನ ಉಂಡು ಅವೇನು ನಮ್ಮ ಅಗಲಿಗೆ ಮಲ್ಪೋಡು ಬೊಕ ಸಪೋರ್ಟ್ ಮಲ್ಪಡ ಅಂದತೆ ದಬಂಡ ಈ ಟೈಮ್ ಬಿಡು ಬಿಡ್ದು ಬಿಡ್ರ ಜೊತೆ. ಅಂಚ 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 ಪ್ರತಿಯೊಂಜಿಲ ಒಂಜಿ ಘಟನೆ ಪನೊಳ್ಳೆ ಒಂಜಿ ಇರು ಒಂಜಿ ದಾದ ಪಡ ಒಂದು ನಿಮಿಷ ಇತ್ತೆ ಬೇನೊಂದು ಬರೋಲ್ಲ ಅಂದೆ ನಟೆ ಪುರ ಇತ್ತು ಬೇನೊಂದು ಮರ ದೆಪ್ಪರ್ ಪೂರ ಅಲ್ಪ ನೀರು ಬಂಗ ಬರಂತ ಪೂರ ಅಲ್ಲ. ಈ ಟೈಮ್ ಇರೋ ಒಂಜಿ ಆತಿನ ಅಂಚಿನ ಒಂಜಿ ಒಂಜಿ ಒಂಥರ ಒಂಥರ ಕ್ಲಿಷ್ಟಕರವಾದ ಬಡ ಬಂಗದ ಪಲ್ಲೆ ಒಂಥರ ಒಂಜಿ ಪೋಡಿಗೆ ಆಪಿನ ಅಂಚಿನ ಟೈಮ್ ಆತಿನ ಪಲ್ಲೆ. ಕೋಳಿಗೆ ಬಂದ ಎಂಕ್ಲಂಜಿನ ಬೆನ್ನಗ ದಾಲ ಒಂಜಿ ಒಂದು ನಾಂಡ ಉಪದ್ರ ಆಪುಂಡ ದಾಲ ಆಪುನ ಅಂಚಿನ ಅತ್ತ ದಾಲ ಒಂಜಿ ಬೇರೆ ಕಾಡ್ಲಂಜಿ ದಾಲ ಬಚಾವ್ ಮಲ್ದಿನ ಅಂಚಿನ ಘಟನೆ ದಾಲ ಉಂಡ ಉಂಡ? ಬಚಾವ್ ಮಲ್ದ. ಮಸಾಲೆ ಮಾಡ್ತಾರೆ ಅದೇ. ಮಲ್ದ. ಅಂದ. ಮಲ್ದ ದಾಲಜ್ಜಿ ಪಂಡ ನೀರು ತಿನ್ನಕಲ್ಲ ಮೆತ್ತು. ಡೆಡ್ ಬಾಡಿ ಒಂದು ದೆಪ್ಪುನ ಅಂಚಿನ ಅದೇ ಬಿಡ ಪ್ರಾರ್ಥನೆ ಅದೇ ನಿಕುಲು ಅವೇ ಇತ್ತೆ ಗೊತ್ತು ಕೆಲವರು ಗೊತ್ತಿತ್ತು ಜಪ್ಪ ಇರೋಗಿ ಗೊತ್ತು ಜನಕ್ಲೆ ದಾದ ನಿಕ್ ಪನ್ಪರ್? ಜನಕ್ಲೆಗೆ ಪನ್ಪ ಬತ್ತಂಡ ಬರಡುಚಿ ಆಪುಜಿ ಒಂದಾದ ಬೋಡ ನೀಂದರೆ ಗೊತ್ತಿದ್ದನ್ನ ಬಚಾವಲಿ ಜನ. ಅದೇ ಸಮಸ್ಯೆ ಐತೆ ನೀರು ನೀರದ ಕುಸಲ ಬರಬಲ್ಲಿ ನೀರು ಅಪ್ಪ ಕುಸಲ ಬರಬಲ್ಲಿ. ಪಂಡಾಗಲೇ ಪನ್ಪ ಬೊಕ್ಕ ಹಾಕಲು ಕೇಂದ್ರ ಬೊಕ್ಕ. ಕೇನುವೆ ಕೇನು ಬನ್ನ ಕೇನುವೆರಾ? ಹಾ ಕೇನುವೆ. ಕೇನು ಕೇನು ಅದೇ ಅಚ್ಚ ಅಚ್ಚ ಕೇನುವೆ ಅದೇ ತಪಣ ನಿಕ್ಲು ಬನ್ನ ಪನ್ನೋಡ ನಿಕ್ಲೆ ಗೊತ್ತುಂಡು ಗೊತ್ತಿನ ಪನ್ನೋಡತೆ. ಪನ್ನೋಡ. ಅಂದತೆ ಅವ. ಪಂಡ ಎಂಗ್ಲೆಗ್ ಅನುಭವ ಉಂಡತೆ ಎನ್ನತ್ತ ಅಂದ ಅಂದ. ಎಂಚಿನ ಜಾಗರಿಂಚ. ಅಂದ ಓಕೆ ಓಕೆ ನಿಕ್ಲಿದ್ದೆ ನಡವುಲ್ಲ ಅಬ್ದುಲ್ಲಾ ಅರ್ ವಾಡುಲ್ಲ ಇಲ್ಲ ಮನ ವಾಡ ಅಲ್ಪ ಉಂಟು ಆ ದೂರ ಪೋತಿರ ಅದು ಯಾನಂತೆ ಮೇರ ವಾಡ ಬೈದು ದೂರ ಉಳ್ಳಿರ್ದಿಲ್ಲ ಆರ್ ಮೊರ ಮುರ್ಕುದು ಮರ ಜೊತೆ ಯಾನಂತೆ ಅಬ್ದುಲ್ಲಾ ಆರ್ನ ವಾಡ ಬರಂದುಲ್ಲೆ ಆರತೆ ವಾಡ ವಚ್ಚೊಂದಿಲ್ಲ ಬಂದ್ಲೆ ಅದಲೆ ವಾಡ ಬಂದ್ಲೇರು ಆಡ ಕೆಲವು ಕ್ವಶನ್ ಉಂಡು ತಿಂಗಳು ಒಂಜಿ ಅಲ್ಪ ಮರ ಜೊತೆ ಅಕ್ಕಲೊಂಜಿ ಪಾತ್ರೆ ಉಂಡು ಅಂಚೆ ಪೋಪ ಅಂಚಿ ಓ ಅಲ್ಪ ತಿಂದಿಲ್ಲ ಅಡೆ ಪೋಪ ಅಂಚ ಮೇರ್ನ ಲೀಲಮ್ಮನ ಪರಿಚಯ ಸಂಬಂಧಿಸಿರಿ ಪರಿಚಯ ಅವೇ ಅದೇ ಮಸ್ತ್ ಬಂಗ ಬರಂದಿಲ್ಲ ಅದೇ ಹಾಂ ಕಲ್ಲ ಆರು ಮದ್ದೆ ಇಪ್ಪುಂಡು ಅದೇ ಅದೇ ಹಾಂ ಇದು ಕಲ್ಲ ಗೊತ್ತು ಗೊತ್ತು ಜೊತೆ ಅಂಚ ಪಿರಕುಲ್ಲ ಡ್ಯಾನು ಚುಂತ್ಲೆ ಪಿರಕುಲ್ಲೆ ಸರಿ ಅಪ್ಪ ತೆಂಕುಲು ಒಂದೇ ಬಿದ್ದಾಡೆ ಅವಳು ಮೇರ್ನ ಅಂಚಿ ಕಲ್ಲ ಲೀಲಮ್ಮನ ವಾಡ ಅಲ್ಪ ದೂರ ಏತು ದೂರ ಉಂಟುಲೆ ಮಸ್ತ್ ದೂರ ಉಳ್ಳೆ ಎಂಗ್ಲು ಏತು ದೂರ ಬೈದ ಅಬ್ದೆಲ್ಲ ವಾಡ ಪೋಂದುಲ್ಲ ಲೀಲಮ್ಮಡ ಬಕ್ಕ ಎಂಟ್ರಿ ಮಲ್ಪುಗ ಮೇರ್ನ ಪಾತೇರ್ದು ಬಕ್ಕ ಅಂಚಿ ಪೋಪ ಈ ತೆಂಕುಲು ನೆಕ್ ಪೋಂದುಲ್ಲ ವೈಕ್ ಮರ ಎತ್ತು ನಡೆ ಪೋಂದುಲ್ಲ ಮರ ದೆಪ್ಪು ನಡೆ ಪೋಂದುಲ್ಲ. ಆಪುಂಡತೆ ಅನ್ ದೊಂಬೆ ಗೊತ್ತಾಪುಜತೆ ಈರ್ ಚಳಿ ಬಂದ್ಬಡ್ದುಲೆ ಅದೇ ಚಳಿಲ ಗೊತ್ತಾಪುಜಿ ದೊಂಬುಲು ಎಂಕ್ ಜ ಎಂಕ್ ಪಂಡ ಮಿತ್ತುಕುಲು ಅಂದೆ ಎಂಕ್ ದೊಂಬೆ ಗೊತ್ತಾವೊಂದಿಜ್ಜಿ ದಾಪುಂಡ ಆತ್ ಖುಷಿ ಆಪುಂಡು ಪೋರೆ ದಾದನ ಒಂಜಿ ಫೀಲ್ ಆ ಅವೇ ಪನ್ಪಿನಿ ಏತ್ ಖುಷಿ ಆಪುಂಡ ಎಂತನ ಬಾರಿ ಖುಷಿ ಆಪುಂಡು ಎಂಕ್ಲನ ಮರ ದೆತ್ತುದು. ಇಂಗ್ಲಿತ್ತೆ ಇಂಗ್ಲಿತ್ತೆ ಅಲ್ಪ ಮರ ದೆತ್ತೊಂದು ಲೆಕ್ಕ ಕೈತ ಜವನೇ ಪರಗೆಲ್ಲ ಮರ ದೆತ್ತೊಂದು ಲೆಕ್ಕ ಕೈತಲ್ ಬರೋದಿಲ್ಲ ದಾದ ಪಾತ್ರೆ ಯಾಕಲ್ಲ ಎರಡು ದಾದ ಪಾತ್ರೆ ಬರೋದಿಲ್ಲ. ಇದು ಖುಷಿ ಆಪುಂಡು ಖುಷಿ ಇತ್ತ ವಿಷಯ. ಅಲ್ಹಮ್ದುಲಿಲ್ಲಾಹ್. ಎಂತ ಮೇಡಮ್ ಉಂಡು ಡ್ರೈವಿಂಗ್ ಲಾಕಂಜಿ ಆರ್ ಏನೇ ಲಾಕಂಜಿ ಪೋಂದು. ಹಾಂ ಕುಡಿಗೆ. ನಮಸ್ತೆ. YouTube channel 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 ಯೂಟ್ಯೂಬ್ದ ಯೂಟ್ಯೂಬ್ದ sir ನಮಸ್ತೆ. ಯೂಟ್ಯೂಬ್ ಚಾನಲ್ದ ವೀಡಿಯೋ ಮಲ್ತೊಂದುಲ್ಲೆ ಇರ ಬುದರಂಚ ರೋಹಿತ್ ಓಲ್ ಇಲ್ಲೋಲ್ ಇರ್ನ ಮುಂಬೈಡ ಮೂಲು ಅಂದೆ ಇಂಚನೆ ಒಂಜಿ ಎಂಟರ್ಟೈನ್ಮೆಂಟ್ ಬಂದಿದ್ದಾರೆ ಅದೇ ಟೈಮ್ ಪಾಸ್ ಮಲ್ತೊಂದುಲ್ಲಾರ ಈರ ಸರ್ ಅಂದೆ ಒಂಜಿ ನಿಮಿಷ ಆಯ್ತಾ ಬಲೆ ಇಂಟು ಮಲ್ಪುಗ ಬಲೆ ಯಾ ಕಡಪು ಕಡಪಲೆ ಬಲೆ ಕಡಪು ಬಲೆ ಯೂಟ್ಯೂಬ್ ಬರ್ಪ ಯೂಟ್ಯೂಬ್ ಬಲೆ ಇಡಲೆ ಒಂಚೂರು ಇಂಟು ಮಲ್ಪುಗ ಈರ ಬದರ್ ಸರ್ ಜಯ ಓಲ್ ಇಲ್ಲೋಲ್ ಇರ್ನ ಅಲ್ಲ ಇಂದ ತಾಕರ್ದ ಅಂದೆ ಈರು ಅದೇ ಮರ ಅತ್ತೆ ದಾದ ಕಜಿಪುಗ ಅತ್ತ ಮಾರನ ಸೇಲ್ಗೆ ಸೇಲ್ ದಾದ ಬೇರೆ ಮತ್ತೊಂದಾರ ಇಲ್ಲ ಇದಾದ ಬೇರೆ ಮತ್ತೊಂದಾರ ಈರು ರಜೆ ರಜೆ ಒಂಜಿ ಒಂಜಿ ಜಾಲಿ ಅತ್ತೆ ಖುಷಿ ಅತ್ತೆ ನೀರು ಮಸ್ತ್ ಖುಷಿ ಆಪುಂಡು ಅಂದ ಅಂದ ಅದು ಎಡ್ಡೆ ಅವು ಏನು ಗೊತ್ತನೆ ನಮ್ಮ ಒಂಜಿ ಒಂಜಿ ಖುಷಿ ಬೋರ್ಡ್ ಅಂದತೆ ಈ I Sunday ಪೂರ ರಜೆ ಪೂರ ಒಂಜಿ ಖುಷಿ ಬೋರ್ಡ್ ಅತ್ತೆ ಅಂದ ಅಂದ ಅಂದ. Okay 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 ನಾನು ಶೇರ್ ಮಲ್ಪೆ ಬರ್ಪುಂಡು thank you sir. ಬಲ್ಲೆ ಮತ್ತೆ ಬೊಮ್ಮೆ ಬರ್ತದಿರು ಮರ ಬರ್ತದಲ್ಲ ಅದೇ ಖುಷಿ ಜಾಲಿ ಅತ್ತೆ ಅತ್ತೆ ಚೂರು ಇಂಚು ಬಲ್ಲೆ ಇಡೊಂಜಿ ಪಾತ್ರೆ ಉಂಟು ಬಲ್ಲೆ ಇಲ್ಲ ಬೊಂಬೆ ಪುನಃ ಒಂಚೂರು ಪಾತ್ರೆ ಆಪುಂಡು ಇರ್ರಿ ಸರ್ ಇರ್ನ ಮೂಲೆನಾ ಬಲ್ಲೆ ಇಡಬಲ್ಲೆ ಕೈತಲ್ ಬಲ್ಲೆ ಇರದೆ ಪೋಡಿವಾರು ಖುಷಿ ಆತೆ ಇಂದು ಒಂಜಿ ಮದ್ಮೆ ಆಚಿಡ ಪೊನ್ನು ಬರ್ಪಿನ ಚಾನ್ಸ್ ಉಂಟು ಅಲ್ಲ ಎಂಗ್ಲು ಆ ಸಂಡೆ ಒಂಜಿ ಬೇಲೆ ಮಲ್ತೊಂದಿರು ಖುಷಿ ಆಪುಂಡು ಬಲ್ಲೆ ಸರ್ ಬಲ್ಲೆ ಹಾಂ ಇರ ಬುಧರ ಎಂಚ ಪಂಡಾರು ರೋಹಿತಾ ಮುಂಬೈ ಬೈದಾರ ದಾದ ಬೇರೆ ಮಲ್ತೊಂದಾರ ಮುಂಬೈ ಹೋಟೆಲ್ ಉಲ್ಲಾರ ಅಂದೆ ಮೂಲು ಓಲ್ ಪೊನ್ನು ಅಂದೆ ಯಾಪ ಪೋವಾರ ಇರು ಊರು ಕೂಡ ಬೊಂಬಾಯಿಗೆ ಮರ ಜೊತೆ ಅತ್ತೆ ಅವ್ರು ಪೂರ ತಿಕ್ಕು ಮರ ಎಂದು ಅದೇ ಮಸ್ತ್ ಖುಷಿ ಅದೇ ದಾದಾ ಬೇಕು ಚಾನಲ್ ದಾದಾ ಬೇಕು ಚಾನಲ್ ಅದೇ ಆ ಚಾನಲ್ ಬರ್ಪುಡು ಯಾನ್ ಚಾನಲ್ ನಿಗಳ ನಂಬರ್ ಏನು ಉಂಡು ಯಾನ್ ದಯವಿಟ್ಟು ನಿಂಗೆ ಉದ್ದಾರ ಬರೋದು ದಯವಿಟ್ಟು ಅವು ಬಚ್ಚಿ ಬೇಕಾನೆ ಎಂಕಲ್ ಗೊತ್ತರ ಬಲ್ಲಿ ಎನ್ನ ಪಟ್ಟ ಬರ ಬಲ್ಲಿ ನಿಂಗೆ ಗೊತ್ತರ ಬಲ್ಲಿ ಹಾಂ ಬರ್ಬಾರ್ದು ನಿಂಗಳ number miss call ಕೊರಲೆ ಎಂಕ್ ಅವೇ ಮಿಸ್ ಕಾಲ್ ಕೊರೆ ಪಕ್ಕ number miss call ಬರ ಈ ನಂಬರ್ ಬಲ್ಲಿ ಮಿಸ್ ಕಾಲ್ ಬಲ್ಲೆ ಲಾಸ್ಟ್ ಒಂಜಿ ಎತ್ತೆ ಫೋನಲ್ಲಿ ಬಿರಬೇಕು ದಾದ ಬರ ಲಾಸ್ಟ್ ದಾದ ಬರ ಚಾನಲ್ ದಾದ ಬರ ಹೌದು ಹೌದು ಎಂಕ್ಲೆ ಲಿಂಕ್ ಕಡ ಬಿಡುವ ಸಬ್ಸ್ಕ್ರೈಬ್ ಅಲ್ಲೇ thank you. ದಯಪಂಡದಲ್ಲಿ ಎಂಕ್ಲೆ ಬೈದಿಂದ ಆಗುತ್ತದೆ ದಯಪಂಡ ಇಂಚಿನ ಒಂಜಿ ಪಾಪ ಪ್ರತಿಭೆ ಏನು ಗೊತ್ತು ಸರಿ ಏನು ಗೊತ್ತದೆ ಇಂಚಿನ ಪ್ರತಿಭೆ ಗುರುತು ಒಂಜಿ ಆಸಿತ್ತಿಂದ ಮಾತ್ರ ಅಂಚ ಎಂಕ್ಲೆ ಮುಕ್ಲೆ ಪೂರ ಗುರುತು ಕೆಲವರು ಒಲಿಲ ಬಂದಿಲ್ಲ ಕೆಲವರು ಆರೋಗ್ಯ ಪ್ರಾಯ ಅದೇ okay okay bye ಬಾಯ್ ಮಾತಾಡಲ್ಲ ಬಾಯ್ ಎಂಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅವೇ ದಾದ ಫಂಕ್ಷನ್ ಇತ್ತಲ್ಲ ನಂಬರ್ ಉಂಟದೆ ಬರೋಪ್ಲೆ ದಮಣ ನಮ್ಮ ರಾಜಕೀಯ ಖುಷಿ ಆಪುಂಡು. ಅಬ್ದುಲ್ ಮೇರ್ನ ಸಪೋರ್ಟ್ ಎಂಗ್ಲ ತೆಗೆದುಂಡು ಪಾಪ ಎಂಕ್ಲೆ ಓಡದ ಒಂಜಿ ಸಹಾಯ ಮಲ್ದಿರಾರು. ಚಲೋ ಬಾಯ್ ಬಲ್ಲೆ. ಹಾಯ್ ಗಾಯ್ಸ್, ಮಾತಾಡಗ್ಲ ಪಲ್ಲೆ ದಾರ ಪಲ್ಲೆ ಪಂಡೆ ಪಲ್ಲೆ. ಖುಷಿ ಅಣ್ಣ ಚಾನಲ್ ಬರ್ಬಿಡು, ಖುಷಿ ಅಣ್ಣ. ಲಿಂಕ್ ಲಿಂಕ್ ಹಾಕ್ಬಿಡವೆ. Okay bye bye bye. Okay ಅಂಚೆ ಎಂಗ್ಲ ಪಿರ ಪೋಂದುಲ್ಲ, ಕೆಲವು ಜನ ಪಾತೇರಿಯ ಮಸ್ತ್ ಅಣ್ಣ ಪಾತೆ ಪಿರ ಪೋಂದುಲ್ಲ. ಮಸ್ತ್ ಜನ ಎಂಕ್ಲೆ ಹೆಲ್ಪ್ ಮಲ್ತೇರು, ನಾವು ಖುಷಿ ಆಯರು ಅಕಲ್ನ ಪಾತೇರು ಮಸ್ತ್ ಖುಷಿ ಆಂಡ್. ಅಕಲೆಗ್ ಸಬ್ಸ್ಕ್ರೈಬ್ ಪಂಡೇರು ನಿಕುಲ್ಲ ಅಲ್ಲೇ ನೇರ್ ಜಾಸ್ತಿ ಮಲ್ಲ ಮಲ್ಲ ವೀಡಿಯೋ ಪಾಡೋದು ಎಂಕ್ಲೆ ಜಾಸ್ತಿ ಉಂಡು. ಈ ಆಸೆ ನಿಕ್ಲು ನಡಪಡೋಣ, ಎಂಕ್ಲ ಈ ಒಂಜಿ ವೀಡಿಯೋ ಜಾಸ್ತಿ ಪಾಡೋಣ ಅಪ್ಲೋಡ್ ಮಲ್ಪಡೋಣ, ನಿಕ್ಲು ಸಬ್ಸ್ಕ್ರೈಬ್ ಜಾಸ್ತಿ ಆವೊಡು. ಅಪ್ಪಂಡ ಎಂಕ್ಲೆ ಮಸ್ತ್ ಈ ಬೇಲೆ ಮಲ್ಪರೆ, ಈ ವರ್ಕ್ ಮಲ್ಪರೆ ಒಂಜಿ ವಿಶೇಷವಾಯಿನ ಒಂಜಿ ಪಂಡ ಎಂಕ್ಲೆ ಪ್ರಯತ್ನ ಬರೆ ಒಂಜಿ ಸಾಧ್ಯ ಉಂಟು. ಎಂಕ್ಲಿತ್ತೆ ಸೀದಾ ಪಿರ ಪೋಂದುಲ್ಲ ಕೂಡ ಪಂಡ ಆಂಡ್ ಜಿಂಜಲ್ಗೆ ಜಿಂಜಲ್ ಪಂಡ ನೀರು ಬರ್ಪಿನ ಟೈಮ್, ಆ ಟೈಮ್ ಉಡು ನೀರ್ದ ಟೈಮ್ ಉಡು ಜಾಸ್ತಿ ಬೇಲೆ ಮಲ್ಪುಜ್ಜೆರ್. ಚಪ್ಪೆಲ್ಗೆ ಬತ್ತ ನೀರು ಮೀನು ಬತ್ತುವೆರ್ ಮರ ದೆಪ್ಪೆರ್ ಪೂರ ಜಿಂಜಲ್ ದಾಲ ಬೇಲೆ ಪ್ರಾಪುಜ್ ಬಂದು ಅತ್ತೆ ಜಿಂಜಲ್ ಬೇಲೆ ಪ್ರಾಪುಜತೆ ನೀರು ಮಸ್ತ್ ಉಪ್ಪುಂಡತೆ ಜಿಂಜಲ್ ದಾಪುಜ್ ಅಂಚ. ಈ ಅಬ್ಬು ಉಲ್ಲೇರು ಬೊಕ್ಕ ಲೀಲಮ್ಮ ಉಲ್ಲೇರು ಅಕ್ಲೆ ನಿಕ್ಲು ಆದ ಗುಡಿಸಲ್ ಪಂಡ ಅತ್ತ ಇತ್ತೆ ಈ ಮೂಲು ಬೇಲೆ ಮಲ್ಪರತೆ ನಿಕ್ಲು ಇತ್ತೆ ಲೀಲಮ್ಮಲ ಮಲ್ತೊಂದೆರ್ ಅಂದೆ ಪೊಂಜು ಆದ್ ಮೇರ್ ಮಾತ್ರ ಹೆಚ್ಚ ಬೇಲೆ ಅದೇ ಅದೇ ಮೇರ್ ಮಾತ್ರ ಆ್ಯಪಲ್ ಬರ್ಪೇರು ಅದೇ ಡೈಲಿ ಇಪ್ಪುರತೆ. ಎಂಚ ಆರ್ನ ಆರ್ ಎಂಚ ಆರ್ ಎಂಚ ಜನ ಎಂಚ ಆರ್ ತೊಂದರೆ ಜೊತೆ ಜೆ ಪಾಪ ಅದೇ ಅಂಚ ಅಂಚ ಮನ ಆರು ಆರು ಬಂಗ ಬರೋದಿಲ್ಲ ಆರ್ನ ಬೇರೆ ಆರು ಬಂಗ ಬರೋದಿಲ್ಲ ಅಂಚ ಅಂಚ. ತಮ್ಮ ಚಾನಲ್ ಮುಖಾಂತರ ಪನೊಂದುಲ್ಲ ಆಯ್ನಾತ್ ನಿಕುಲು ಇಂಚಿನ ಪಾಪ ಪಾಪ ದಕ್ಲೆಗ್ ನಿಕುಲು ಒಂದು ಸಪೋರ್ಟ್ ಮಲ್ಪುಲೆ, ಪ್ರತಿಭೆಯಲ್ಲಿ ಗುರುತಿಸವಲ್ಲೆ. ನಮ್ಮ ಸಂಘ ಸಂಸ್ಥೆಗಳು ತೂಯರ್ ಇರ್ತಾರಡ ತುಯ್ ಒಂದು ತೂವೊಂದಿತ್ತೆರಡ ನಿಕಲ್ಡ ವಿನಂತಿ ಕೈ ಮುಗಿದು ವಿನಂತಿ ಮಲ್ತೊಂದುಲ್ಲ. ನಿಕುಲು ಇಂಚಿನ ಒಂಜಿ ಬೇಲೆ ದಾಖಲೆನ್ ಪೂರ ಗುರುತಿಸದು ಅಕಲೆ ಒಂಜಿ ಕೆಲಸ ಕಾರ್ಯ ಅಕ್ಲೆಗ್ ಒಂಜಿ ಎಡ್ಡೆ ಆಪಿನಂಚಿನ ಒಂಜಿ ಸಪೋರ್ಟ್ ಮಲ್ಪುಲೆ. ನಿಕುಲು ನಿಕುಲ್ನ ಸಪೋರ್ಟ್ ಇತ್ತುಂಡ ನಿಕುಲ್ನ ಒಂಜಿ ಒಂಜಿ ಎಡ್ಡೆ ಪುದರ್ ಬರ್ಪುಂಡು, ಮೊಕ್ಲೆಲ ಒಂಜಿ ಒಂಜಿ ಜೀವನೋಪಯೋಗದಲ್ಲ ಒಂಜಿ ಸಾಧನೆ ಮಲ್ತಿನ ಒಂಜಿ ಅಕ್ಲೆ ಖುಷಿ ಆಪುಂಡು. ಆ ಸಾಧನೆ ಮಲ್ತಿನ ನಿಕುಲು ಅಕ್ಲೆ ಸಪೋರ್ಟ್ ಮಲ್ತಾಡ ಅಕ್ಲೆಲ ಖುಷಿ ನಿಕ್ಲೆಲ ಖುಷಿ. ಅಂಚನೆ ಎಂಕ್ ಪನೊಂದುಲ್ಲ ಕುಡೋರ ಪನೊಂದುಲ್ಲ ಲೀಲಮ್ಮ ಬೊಕ್ಕ ಅಬ್ದುಲ್ ಕೊಲ್ನಾಡ್, ಅಬ್ದುಲ್ ರಹಮಾನ್ ಕೊಲ್ನಾಡ್ ಮೇರ್ ಪೂರ ಲೀಲಮ್ಮ ಮುಲ್ಕಿ ಮೇರ್ ಆರ್ನ ಪರಿಚಯ ಮುಲ್ಕಿಡ್ ಆಲ್ಮೋಸ್ಟ್ ಪರಿಚಯ ಉಂಡು ಆರ್ನ ಅಬ್ದುಲ್ ರಹಮಾನ್ ಪರಿಚಯ ಅವನ ಹಿರಿಯರು ಅಕ್ಲೆಗ್ ನಮ್ಮ ಉಂದು ಮಲ್ಪುನತ್ತು ಅಕ್ಲೆಗ್ ಪರಿಚಯ ಉಪ್ಪುಂಡು. ಬಟ್ ನಮ್ಮದ ಮಲ್ತೊಂದು ಪಂಡ ನಿಕುಲು ಸಪೋರ್ಟ್ ಮಲ್ಪುನ ಚಾನಲ್ ಮಲ್ತೊಂದುಲ್ಲ, ಚಾನಲ್ ಮುಖಾಂತರ ನಿಕ್ಲೆನ ಕೂಡ ವಿನಂತಿ ಮಲ್ತೊಂದುಲ್ಲೆ. ಇತ್ತ ಬೇಲೆ ಆಂಡೆ. ಇನಿತಾಂಡು. ಎಂಚ ಚಳಿ ಆವೊಂದುಂಡೆ? ಸರಿ ಆವು. ಇನ್ನೆಂತ ನೀರು ಸಿಮ ಉಂಡು ಅದೇ ಅದೇ. ಅಂದ್ ಅಂದ್ ಅಂದ್. ಉಂದು ಎಂಚ ಎಂಕ್ಲ ಚಾನಲ್ದಾಗ ಇತ್ತೆ ಈ ತಿಂಗಳು ಬತ್ತ ಇರ್ಡ ಪಾತೆರಿಯ ಚಾನಲ್ಗೆ ಇರ್ ದಾದ ಪಂಡ್ರೆ ಮಲ್ಪರ ವಿಶ್ವ ದಾದ ಇದು ಎಂಕ್ಲ ಚಾನಲ್ದ ಪರವಾಗಿ ದಾದ ಮಲ್ಪೊಡು? ಸರಿ ಮಗು, ಧನ್ಯವಾದ ಬಂತು. ಓಕೆ, ಇರೆಗಳ ಧನ್ಯವಾದ. ದೇವರ ಎಡ್ಡೆ ಮಲ್ಪಡಿ, ಇರೆಗಳ ಎಡ್ಡೆ ಮಲ್ಪಡಿ. ಕೆಲವೊಂದಕ್ಕಲೆಲ್ಲ ಎಡ್ಡೆ ಮಲ್ಪಡು. ಅದೇ ಅದೇ ಅದೇ. ಅಂಚ ಮಾತೆರ್ಲ ಒಂಜಿ, ಮಾತೆರ್ಲ ಒಂಜಿ ವಿಶ್ ಮಲ್ಪಲೆ ಸರ್. ವಿಶ್ ವಿಶ್ ಮಲ್ಪಲೆ ಮಾತೆರ್ಲ, ಮಾತೆರ್ಲ. ಅವೇ ಇಂಚನೆ ಸಪೋರ್ಟ್ ಮಲ್ಪಲೆ, ಇಂಚನೆ ಸಪೋರ್ಟ್ ಮಲ್ಪಲೆ. ಎಂಕಲ್ನ ನೆನೆಪು ಯಾಪೊಲಪ್ಪೊಡು ಆ ಬಪ್ಪನಡಮ್ಮನ ಭಗವತಮ್ಮನ ಸಾಯೋದು ನಮ್ಮನ್ನು ಮಾತಿರನ್ನೇ ಎಡ್ಡೆ ಮಲ್ಪಡು. ಧನ್ಯವಾದ, ಇರೆಗಳ ಧನ್ಯವಾದ.